ಎವಿಜಿ ಆಂಗ್ಲ ಮಾಧ್ಯಮ ಶಾಲೆ ಆ ಶಾಲೆದ ಗುರುಕಾರಲಾದ ಬೇರೆ ಬೇರೆ ಕ್ಷೇತ್ರದ ಬೆಂದಿನಾರು ಗೌರವಾನ್ವಿತ ಹಿರಿಯರಂಚಿನ ವೆಂಕಟರಮಣಗೌಡ ಕಳುವಾಜೆ ನಮ್ಮೊಟ್ಟಿಗೆ ಸರಿ ಇದು ವೇದಿಕೆ ಬಂದಿದೆ. ಅವೇ ಪ್ರಕಾರವಾದ ವಿದ್ಯಾಕ್ಷೇತ್ರಗಳು ಪರಿವರ್ಷ ಸೇವೆ ಸಂದಾಯದ ಮತ್ತೊಂದು ಅವೇತೋ ಜೋಗ್ಲಿಗೆ ಬರಾವು ಸರವನ್ನು ಕಲ್ಪಾಟು ಇನಿ ವೃತ್ತಿರ್ದು ನಿವೃತ್ತರಾಗಿರಲ್ಲ ಬೇರೆ ಬೇರೆ ಕ್ಷೇತ್ರ ಬೇರೆ ಬೇರೊಂದು ವಿಶೇಷವಾದ ನಮ್ಮ ಬಡಗನ್ನೂರದ ನಮ್ಮ ಪೂರ್ವ ಶಾಸ್ತಾರ ವಿಷ್ಣುಮೂರ್ತಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಸಮಿತಿ ಸದಸ್ಯರಾದ ಬೇರೊಂದು ಅಂಚನೆ ಭಜನಾ ಸಂಘಗಳಾದ ಬೇರೆ ಬೇರೆ ಕ್ಷೇತ್ರ ಬೇರೆ ಬೇರೆ ಗೌರವ ಹಿರಿಯ ಶಂಕರಿ ಮೇಡಮ್ ಪಡ್ತಾರೆ ಇದು ಮಿತ್ತ ಮತ ಆರು ಇನ್ನಿತ ಇವಜಿ ಹರನೂರ ದಾರಿ ಕಂಪನಂಚಿನ ಇವಜಿ ಪದೋನು ವಾರು ಲೋಕವು ಅರ್ಪಣೆ ಮಾಡ್ತಾರೆ ಅಂಚನೆ ನಂಜಿ ಅಕ್ಕರ ಮಟ್ಟಿಗೆ ಹರಿರಾಕ್ಷ ಅಕ್ಕ ನಂಗೆ ಮಾತ ಗೊತ್ತಿದ್ದಾರೆ ಪುತ್ತೂರು ವಕೀಲೆಯಾದ ಅಪ್ಪೆಕೂಟದ ಅಧ್ಯಕ್ಷರಾದ ಅಂಚನೆ ಬೇರೆ ಬೇರೆ ಕ್ಷೇತ್ರಗಳು ಒಡಿಯೂರು ಸಂಘ ಅದು ವಜ್ರಮಾತ ಸಂಘ ಅದು ಶ್ರೀಸಾವಾಸನ ಒಂಜಿ ಪಲಬಲ ಪಂಡರಲ್ಲಿ ವೇದಿಕೆಗಳು ಈಗ ನನಗೆ ಎನ್ನದೇ ಕೆಲವು ಬಿಂದಿರ ಒದಗದು ಬರ್ತಿದ್ದು ಅಂಚನೆ ನನಗೆ ಒದಗದ ತಿಂಚಿನ ಮಾತ ಬಿಂದಿರ ವಿಶೇಷವಾದ ಇನ್ನಿತ ಕಾರ್ಯಕ್ರಮದ ಗುರುಕಾರ್ಮಿನ ಸಿದ್ದಿಕ್ ರಾಜ್ಯ ಈ ದೇಶದ ಗುರುಕಾರ್ಮಿನ ಕೇಳಿದಾಗ ಬಾರಿ ನಿನ್ನ ಲೆಪ್ಪುಗೂ ಹೋಗ್ಕೊಂಡು ಬರ್ತದೆ ಕಾರ್ಯಕ್ರಮ ಸುಧಾರಣೆ ಮಾಡ್ತದೆ ಸರ್ ಇಡೀ ಈ ಕಾರ್ಯಕ್ರಮ ಪೂರ್ಣ ಕಟ್ತದೆ ಎದುರ್ಕೊಂಡು ಅವರಿಗೆ ಬಚ್ಚಿರ ಬಜ್ಜಿನ ಮಾಲೆ ಕೊಡುವುದು ನಮ್ಮ ಹಿರಿಯ ಪತ್ರಕರ್ತ ಸಂಶೋಧನೆ ಸಂದರ್ಭ ಅವರಿಗೆ ಶಾಲ್ ಪಾಡ್ದು ಮಾನದಿಗೆ ಮಲ್ಕೊಡು ಈ ಲೇಸಿಗೆ ಬಚ್ಚಿರ ಬಜ್ಜೆ ಕುರಿದು ನಮ್ಮ ಸುಧಾಕರ್ ಪಡಿ ಪತ್ರಕರ್ತರು ಬಚ್ಚಿರೆ ಬಜ್ಜೆ ಕುರಿದು ಗುರುಕುಲಿನ ಗೌರವ ಸಂದಾಯದ ಮಕ್ಕಳು ಶಾಲ್ ಪಾಡಲು ಗೌರವ ಕೊಡುವುದು ಏನು ಹರಿಗೆ ಅಕ್ಕ ಇರೆಗ್ಲ ಈ ಕಾರ್ಯಕ್ರಮ ಮುಖ್ಯದ ಸ್ವಾಗತ ಬಯಕಂದು ಅರೆಗ್ಲ ಬಚ್ಚಿರೆ ಬಜ್ಜೆ ಕುರಿದು ರಾಜೇಶ್ ಪತ್ರಕರ್ತರು ಶಾಲದ ಮಾನದಿಗೆ ಕೊಡುವುದು ಗೌರವ ಅರ್ಪಣೆ ಸಂದಾಯ ಮಾಡಿಕೊಂಡು ಏನು ಅಂಜನೆ ನನಗೆ ಈ ಬಿಂದಿರದ ಮಟ್ಟಿಗೆ ವಿಜಯಕುಮಾರ್ ಭಂಡಾರಿ ಹೂವರಿ ಪತ್ರಿಕೆದ ಸಂಪರ್ಕದ ಈ ಇನ್ನಿತ ಈ ಬರೋದ ಜುಂಕಿದ ಮೂಲ ಪ್ರೇರಕರಾದ ಅಂಜನ ಆರಿನ ವಿಶೇಷವಾದ ಈ ಕಾರ್ಯಕ್ರಮವು ಸ್ವಾಗತ ಮಾಡಿಕೊಂಡು ಪತ್ರಕರ್ತ ನಜೀರ್ ಕೊಯ್ಲ ಬರ್ತದೆ ಅದಕ್ಕೆ ಬಚ್ಚಿರೆ ಬಜ್ಜೆಯನ್ನು ಕೊಡುವುದು ಶಾಲ್ ಪಾಡ ನಮ್ಮ ವಿಲ್ಫ್ರೆಡ್ ಡಿಸೋಜ ಸರ್ ನಮ್ಮೊಟ್ಟಿಗೆ ಹುಲ್ಲೇರು ಅರೆಲ್ಲ ಈ ಕಾರ್ಯಕ್ರಮದ ಮೋಕೆದು ನಮ್ಮ ಅಜಿತ್ ನಮ್ಮ ಸಂಘದ ಪದಾಧಿಕಾರಿಗಳಾದ ಯಾರು ಬರ್ತದೆ ಅದಕ್ಕೆ ಶಾಲ್ ಪಾಡು ಸಂದಾಯ ಮಾಡ್ಕೊಂಡು ಅವೇತೋ ಅರ್ಥಲ್ಲ ಅವೇತೋ ಜ್ಞಾನದ ಒಂಜಿ ಬೊಳೆ ಅಂತ ಅರ್ಥರು ಇನ್ನು ಅವನಿ ಪೊರ್ಲುದ ಬರವುದ ಒಂಜಿ ತುಳು ಬರವುದ ಮುಡಿ ಪಡಲೈಕಾರ ಅಡಿ ಬರ ಕೊಡ್ತೇವೆ ಏನದ ಬೊಲೆ ತುಳು ಬರವುದ ಮುಡಿ ಪಂಚಿನ ಎಂಟೆ ಅರ್ಥದ ಕುದರ್ಲಾಗಿದ್ದೀರಿ ಅಂಚಿತ್ತಿನ ಒಂಜಿ ಮಸ್ತ್ ಬರವಲಿನ ಒಟ್ಟು ಮತ್ತು ಈ ಲೋಕ ಅರ್ಪಣೆ ಮಲ್ಪಂಚಿನ ಶ್ರೀಶಾ ವಾಸವಿ ತುಳುನಾಡು ಶ್ರೀ ವಿದ್ಯಾ ಬೇರೆ ಬಗ್ಗೆ ನಂಗೆ ಮಾತ್ರ ಗೊತ್ತುಂಟು ಅದರ ಬಗ್ಗೆ ಪರಿಚಯ ಕೇಳಲಿ ಜನತೆ ಆಡಲ್ಲ ಒಂದು ಕಾರ್ಯಕ್ರಮದ ಒಂದು ಶಿಷ್ಟಾಚಾರದ ಪ್ರಕಾರ ಅದರ ಈ ಕಾರ್ಯಕ್ರಮದ ಈ ಒಂದು ವೇದಿಕೆ ಉಂಟು ಅದರ ಬಗ್ಗೆ ಕೊಲಮುಕೊಂಡು ಬಂದು ಪುತ್ತೂರು ಕ್ಷೇತ್ರದ ಮಹಾಲಿಂಗೇಶ್ವರನ ಈ ಪುಣ್ಯ ಮಣ್ಣು ಈ ಹರನೂರ ಪಲ್ಪಿನ ಈಶ್ವರ ದೇವರನ ಕುರಿತಾದೆ ಭಾರಿ ಪೊರ್ಲದ ಒಂಚಿ ಗೇನದ ಫಲ ದಯಮಾಡ ಪ್ರತಿಯೊಂದು ಮನುಷ್ಯಗಳ ಗೇನ ಪನ್ಪುನ ಬಹಳ ಪ್ರಾಮುಖ್ಯತೆಯನ್ನು ಪಡೆದುಕೊಂಡಿದೆ ಅಂಚಿನ ಒಂಜಿ ಪುಸ್ತಕನ ಬಿಡುಗಡೆ ಆಪುನಂಚಿನ ಈ ಸಂದರ್ಭಗಳು ಪುಸ್ತಕನ ಒಂಜಿ ಮಲ್ತಿನಾರ್ನ ಆ ಒಂದು ಪೊಲವನ್ನು ಪನ್ಪುನಂಚಿನ ಯೋಗ ಎಂಕೊದಗದು ಬತ್ತಳು ಬಂಡ ಬರಿಯಾತ ಸಂತೋಷ ಒಂದುಂಡು ಈ ತುಳು ವಿಚಾರಗಳು ಅಂದಾದಲ್ಲ ತಪ್ಪು ಮೀನಿ ಪಂಡಿಂಡ ಐದನಿಕ್ಲು ಸರಿ ಮುಂತೋಡು ದಯಪಡ ಸುಧಾರಣೆ ಪರಮಲೆದ ಪುಣ್ಯ ತಲುಟು ಸೇನೆರ ಮಜಲ ಯಶೋಧರ ಈ ಬುಕ್ಕ ಲಕ್ಷ್ಮೀನಾರಾಯಣ ದಂಪತಿಲೇನ ಕಡೀರ ಪುರ್ಪ ಆದು 1901 ಸ್ವಲ್ಪತ್ತ ರಡ್ಡನೆ ಜೂನ್ ತಿಂಗಳದ 1ನೇ ತಾರೀಖುದಾನಿ ಹುಟ್ಟಿನ ವಿದ್ಯಾಶ್ರೀ ಎಸ್ ತನ್ನ ಪ್ರಾಥಮಿಕ ಶಿಕ್ಷಣವನ್ನು ಬಡಗನ್ನೂರು ಪ್ರೌಢ ಪದವಿ ಪೂರ್ವ ಶಿಕ್ಷಣವನ್ನು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಕುಂಪ್ರಡ್ ಮುಗಿತದು ಬೆಂಗಳೂರು ದಂಚಿ ಮೋನೆಪಾಡದ ಮಿರ್ ಬ್ಯೂಟಿಷಿಯನ್ ಕಾಸ್ಮಾಟಲಾಜಿ ಹೋಟೆಲ್ ಮ್ಯಾನೇಜ್ಮೆಂಟ್ ದುಂಬಾಯಿ ವೃತ್ತಿಪರ ಕೋರ್ಸ್ಲೇನು ಮಲ್ತದು Stones Academy of Media and Technology College BSc in Multimedia Technology da ಒಟ್ಟುಡು ಅರೆಕಾಲಿಕ ಉದ್ಯೋಗ ಮಲ್ಪುನ ಹೊರತು ತುಳುನಾಡ ಭಾಷೆ ಲಿಪಿ ಕಲ್ಪವುನ ಅನುಭವ ಒರಗಾದ ಬನ್ನಗ ಅಪ್ಪೆ ಮಣ್ಣಗೆ ವಿಜಿರಿಯದು ಪುತ್ತೂರದ ಅನಿಕೇತನ ಇನ್ಸ್ಟಿಟ್ಯೂಟ್
ಕೊರಲ್ ಡ್ರಾ ಮದ್ರಂಗಿ ಕ್ಲಾಸ್ ನಡಪಾವುನ ಒಟ್ಟುಡು ಬೇಸಿಗೆ ಶಿಬಿರದ ಉಸ್ತುವಾರಿಗಳ ಸಮರ್ಥವಾದ ಕೈಗೊಂಡಿರು. 2013 ತುಳು ಲಿಪಿತ ತಾಡಿಯೋಳು ಓದನಗ ಐಕ್ಯ ಅನ್ಪಂಡಿನಿ ಬಣ್ಣ ಕೆಲವೊಂದು ವಿಚಾರಗಳು ತಾಳೆಗರಿಯಿಂದ ಪನ್ಪೆರಿಗೆ ಅರ್ಥಾತ್ ಲೆಕ್ಕ ತಾರಿದ ಒಲಿಂದು ಪನ್ಪುನಂಚಿನ ವಿಚಾರಲೇ ಕಡಬರ್ಕಂಡು ಶಾಸನ ಅಧ್ಯಯನ ಮಲ್ತದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸಾರ್ವಜನಿಕರಿಗೆ ವಾರಾಂತ್ಯದ ತುಳು ಲಿಪಿ ತರಗತಿಲಿನ ನಡಪಾಯರೆ ಸುರು ಮಲ್ತಿನ ಹಿಂಬೆರು ದುಂಬುಗು ಕಾರ್ಕಳ ಉಡುಪಿ ಕಾಸರಗೋಡು ಪಡಿವಳಿಕೆ ಕುಡ್ಲ ಮೂಡಬಿದ್ರೆ ಮೂಡಬಿದ್ರೆ ಸೇರ್ನಂಚಿನ ದಕ್ಷಿಣ ಕನ್ನಡ ಉಡುಪಿ ಕಾಸರಗೋಡು ಜಿಲ್ಲೆಯಲ್ಲಿ ಒಟ್ಟುಡು ಬೆಂಗಳೂರಿಗೂ ಹೋದು ಕ್ಲಾಸ್ ಕೊರಿಯರೆ ಸುರು ಮಲ್ತೇರು. ಸಾರ್ವಜನಿಕರು ಬುಕ್ಕ ಶಾಲಾ ಕಾಲೇಜ್ ಜೋಕ್ಲೆಗ್ ಸಾರ್ವಜನಿಕವಾದ ತುಳು ಲಿಪಿ ಕಲ್ಪಾಯಿ ಕಡೀರ ಬೊಕ್ಕ ಏಕೈಕ ತುಳು ಲಿಪಿ ಶಿಕ್ಷಕಿ ಬಂದು ಒಲಗು ಪಟ್ಟೊಂದಿನಾರು ಅವಿಡ್ದು ಬುಕ್ಕ ಮಸ್ತ್ ತುಳು ಲಿಪಿ ಕಲ್ಪಾದಿಲೆ ಉಟರ್ನೆಗೆಲ್ಲ ಉದಿಪು ಪಂಡಿನಾರು ನಮ್ಮ ಎಲ್ಲಿಯ ಪ್ರಾಯದ ಒಂಜು ಮಲ್ಲಪ್ಪೆ ಶೇಷ ವಾಸವಿನ ನಮ್ಮ ಪಂಡಿ ಒಟ್ಟುಡು ಮುಂಬೈ ಸೂರತ್ ದುಬೈ ಮಸ್ಕತ್ತದ ತುಳುವೆರಿಗೆ ಆನ್ಲೈನ್ ಕ್ಲಾಸ್ ಮಲ್ತೊಂದು ಆಕಾಶವಾಣಿದ ಮೂಲಕ ಭಾಷಣ ತುಳುಪರ ಹೋರಾಟಡು ಪುಗರ್ತೆನು ಪಡೆಯಿನಾರು. ಗ್ರಾಫಿಕ್ ಡಿಸೈನರ್ ಆದುಪ್ಪುನ ಶೇಷ ವಾಸವಿ ತುಳು ಲಿಪಿಡ್ ಎನ್ನ ಪುದರ್ ಅಭಿಯಾನ ತುಳುವೆರಿನ ಕಾಲಕ್ಕೊಂದೆ ತುಳು ಲಿಪಿ ಲೆಪ್ಪೋಲೆ ಬ್ಯಾನರ್ ಮಲ್ತದ ಕೊರುಪುನ ಒರಟು ತುಳು ಒಪ್ಪಿನ ಪೆರ್ಮೆದ ಮಗಲ್ ಬಂದ ಲೆಪ್ಪ ಹೊಂದಿನಾನು. ತುಳು ಲಿಪಿ ಮಾತ್ರ ಅತ್ತಂದೆ ಎನ್ನ ಭಾಷೆಡು ಬಿರ್ಸಿದಿ ಆದುಪ್ಪುನ ಶೀರ್ಷ ವಾಸವಿ ಎಲ್ಲಿಡಿದಿ ಸಾಹಿತ್ಯ ಕ್ಷೇತ್ರಗಳು ತನ್ನ ಚಾತಿರ್ಪು ಮೆರೆದು ತುಳು ಕನ್ನಡ ತೆಲುಗುಡು ಕತೆ ಕಾದಂಬರಿ ತುಳು ಕನ್ನಡ ಲೇಖನ ನಾಟಕ ಕವನ ಕಾವ್ಯ ರೂಪಕ ಬರೆಪುನ ಒಟ್ಟುಡು ಸಪ್ತ ಭಾಷಾ ಕವಿಯಾದ ಪೊಲಬು ಪಟ್ಟೊಂಡು ನಾನು. ದೇಶ ವಿದೇಶದಾದ್ಯಂತ ಸುಮಾರು ಪತ್ರಿಕೆಗಳು ವೆಬ್ಸೈಟ್ ವಿಶೇಷ ಸಂಚಿಕೆಗಳು ಸ್ಮರಣ ಸಂಚಿಕೆಗಳ ಇಂಬೇರು ತುಳು ಕನ್ನಡ ಬರವು ಅಚ್ಚಿ ಆಪುನ ಒಟ್ಟುಗು ಸಿರಿಗಂಗೆ ಉಡಲ ದುನಿಪು ಮಸ್ತಿರೆ ಅಚ್ಚಿ ಆದ ಗೇನೊದ ಬುಳೆಯಿನಿ ಬುಡುಗಡೆದ ಬೊಲ್ಪು ತೂಗೊಂದುಂಡು ಅತ್ತಂದೆ 17 ಹೆಚ್ಚ ಕೃತಿಕಲೇನು ಅಚ್ಚಿ ಮಲ್ತಿನ ಮರ್ಗಿಲಿಡುಂಡು ಶ್ರೀಶಾ ವಾಸವಿ ತುಳುನಾಡು ಕಾವ್ಯನಾಮ ಬೊಕ್ಕ ಸಿರಿಗಂಗೆ ಅಂಕಿತ ನಾಮುಡು ಸಾಹಿತ್ಯದ ಮಾತ ಮರ್ಗಿಲು ಸಾಹಿತ್ಯ ಕೃಷಿ ಮಲ್ಪುನ ಇಂಬೆರೆನ ಐನೂಡಿಲ್ಲ ಹೆಚ್ಚ ಬರವುಲು ಪ್ರತಿಲಿಪಿಡು ಪ್ರಕಟ ಆತಂಡು ಮಸ್ತ್ ಭಕ್ತಿ ಸಾಹಿತ್ಯ ತ್ರಿಭಾಷಾ ಅಷ್ಟೋತ್ತರ ಸಂಸ್ಕೃತ ಸಹಸ್ರ ನಾಮಾವಳಿ ರೆಕಾರ್ಡ್ ಆತಂಡು. ಬೊಂಬಾಯಿದ ಸುಮಾರು ನಾಟಕಗಳಿಗೆ ಸಾಹಿತ್ಯ ಬರೆದು ಕೊರನ ಇಂಬೆರು ಪ್ರಸ್ತುತ ಕೆಲವು ಸಿನಿಮಾಲೆಗಳ ಸಾಹಿತ್ಯ ಬರೆಯೊಂದುಲ್ಲೇರು. ಸಾಹಿತ್ಯ ಕಟ್ಟುನ ಒಟ್ಟುಡು ಉದಯೋನ್ಮುಖ ಸಾಹಿತ್ಯಗಳಿಗೆ ಮಾರ್ಗದರ್ಶಕಿಲ ಆದುಪ್ಪುನ ಶ್ರೀಶಾ ವಾಸವಿ 2017ನೇ ಸಾಲಿಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯರಾದ ಸರಕಾರದ ನಿಯುಕ್ತರಾಯಿನಾರು. ಆ ಪೊರ್ತುಗು ತುಳು ಲಿಪಿ ತುಳುವೆರಿಗೂ ತುಳು ಭಾಷಾ ತರಗತಿಲಿನ ನಡಪಾದು ಸೈ ಪನ್ನ ಹೊಂದಿನಾರು. ಸಂಘಟಕಿಯಾದ ಪೊಲಬು ಪಟ್ಟೊಂದಿ ಶ್ರೀಶಾ ವಾಸವಿ ಮಸ್ತ್ ಸಂಘ ಸಂಸ್ಥೆಲೆಡು ಗುರ್ಕಾರ್ದಿಯಾದ ಕಾರ್ಯಂತಿರಾದ ಕೋಶಾಧಿಕಾರಿಯಾದ ಸಂಚಾಲಕಿಯಲ್ಲ ಆದ ತನ್ನ ಸೇವೆ ಮಲ್ತದು ಪ್ರಸ್ತುತ ತುಳು ಅಪ್ಪೆಕೂಟ ಪುತ್ತೂರು ನೆತ್ತ ಪ್ರಧಾನ ಕಾರ್ಯದರ್ಶಿ ಆದೊಳ್ಳೆರು. ನಂದಲ ಬರವು ಸರವು ತುಳು ಲಿಪಿ ಪತ್ರಿಕೆಯ ಸಂಪಾದಕಿಯಾದ ಪುನಃ ಮೇರೆ ಪ್ರಸ್ತುತ ಪೂರಿ ಪತ್ರಿಕೆಯ ಉಪ ಸಂಪಾದಕಿಯಾದ ಬೊಕ್ಕ ಅಂಕಣಗಾರ್ತಿ ಆದುಪ್ಪುನ ಒಟ್ಟಿಗೆ ಕರ್ನಾಟಕ ಕಾರ್ಯನಿರತ ಪತ್ರಕರ್ತರ ಸಂಘ ಪುತ್ತೂರದ ಸುರುತ ಬೊಕ್ಕ ಏಕೈಕ ಮಹಿಳಾ ಪತ್ರಕರ್ತೆ ಆದುಲೇರು. ಶ್ರೀಶಾ ಫಿಲಮ್ಸ್ ಬ್ಯಾನರ್ದ ಅಡಿತು ಚಿತ್ರ ನಿರ್ಮಾಣದ ಕೈಪಾಡುದುಪ್ಪುನಂಚಿನ ಶ್ರೀಶಾ ವಾಸವಿ ಚಾರ್ವಿಕಾ ಪಲ್ಪಿ ಟೆಲಿಫಿಲ್ಮ್ ಸಹ ನಿರ್ದೇಶನ ಮಲ್ತದ ಮೈಸೂರದ ಯುನಿಟಿ ಮೂವೀಸ್ ನಿರ್ಮಾಣದ ಪೈಚು ಮತ್ತು ಹುಂಜ ಚಲನಚಿತ್ರಗಳ ಸಾಹಿತ್ಯ ಸಹ ನಿರ್ದೇಶನ ಮಲ್ಪುನ ಒಟ್ಟುಗು ಪೋಷಕ ನಟಿಯಾದ ನೆಗತು ಬೈದರು. ಅಂಚನೆ ಯಕ್ಷಗಾನ ನಾಟಕ ಕಲಾವಿದೆ ತಾಳಮಗ್ಲೆ ಅರ್ಥಧಾರಿಯಾದಲ ಪೊಲಬು ಪಟ್ಟೊಂದಿರು. ಸಪ್ತ ಭಾಷಾ ಕವಯತ್ರಿ ತ್ರಿಭಾಷಾ ಸಾಹಿತಿ ವಾಗ್ಮಿ ಶಿಕ್ಷಕಿ ಆಕಾಶವಾಣಿ ಕಲಾವಿದೆ ಅನುವಾದಕಿ ಕಾರ್ಯಕ್ರಮ ನಿರೂಪಕಿ ಸಂಘಟಕಿ ಸಂಪನ್ಮೂಲ ವ್ಯಕ್ತಿ ಪತ್ರಕರ್ತೆ ಗ್ರಾಫಿಕ್ ಡಿಸೈನರ್ ಬ್ಯೂಟಿಷಿಯನ್ ಆದುಪ್ಪುನ ಇಂಬೆರು ಸರ್ವ ಕ್ಷೇತ್ರಗಳ ತನ್ನ ಚಾತಿರ್ಪುನ ತೋಜಾದ ಸಕಲ ಕಲ ಪರಿಣಿತ ಪನ್ಪುನದ ಒಟ್ಟಿಗೆ ನಮ್ಮ ದೇಶ ವಿದೇಶದಾದ್ಯಂತ ಪುಗರ್ತೆ ಪಾರಂದೊಪ್ಪಳು ಮಹಾಲಿಂಗೇಶ್ವರನ ಆಶೀರ್ವಾದ
ಅನು ಸದಾ ಇಪ್ಪಡೊಂದು ಪಂಪುನದೊಟ್ಟಿಗೆ ಅವಕಾಶ ಕೊರನ ಸರ್ವೆರೆಗಳ ಸರಬೇಕು ಎಡ್ಡೆ ಒಂಜಿ ಆಯ್ಕೆ ಮಂದಿರ ಶ್ರೀಸಾವಾಸವಿ ಅಲ್ಲಿನಕ್ಷ ಬಾರಿ ಕೊಲ್ಲುಡು ಅನ್ನ ಫಲಪುರ ಪಂಡೇರಿ ಇಂಚಿತ್ತನ ಒಂಜಿ ಗುಂಡು ಮಗಲಿ ಇಂಗ್ಲ ಪತ್ರಕರ್ತರ ಸಂಘ ಉಪ್ಪು ಇಟ್ಲೆ ಮಾತಾಡಿ ಬೇರೆ ಬೇರೆ ವಿಷಯ ಪನೊಂದು ಇನ್ನು ನಮ್ಮೊಟ್ಟಿ ಉಪ್ಪು ಮಕ್ಕೊಂಜಿ ಮಲ್ಲ ಬಿನ್ನೆರು ವಿಜಯ್ ಕುಮಾರ್ ಭಂಡಾರ್ಲು ಪೂವರಿ ಪಂಪಂಚಿನ ತುಳು ಪತ್ರಿಕೆ ಒವೇತೋ ವರ್ಷ ನಡಪ ಒಂದು ತುಳು ಕೂಟದ ಅಧ್ಯಕ್ಷರಲಾದ ಬೇರೆ ಬಂದಿದ್ದಾರೆ ತುಳು ಭಾಷೆಗೆ ಮಸ್ತ್ ತುಳು ಸಂಸ್ಕೃತಿಗೆ ಮಸ್ತ್ ಆ ಬೇಲೆಲ್ಲ ಸಂದಾಯದ ಮಂತ್ರಿನ ವಿಜಯ್ ಕುಮಾರ್ ಭಂಡಾರ್ಲು ಈ ಮಸ್ತಿರದ ಬಗ್ಗೆ ಈ ಗೇನದ ಬುಲೆ ಪಂಪಂಚಿನ ಮಸ್ತಿರದ ಬಗ್ಗೆ ಆಯ್ಕೆ ಬರ್ತನ ಮಾತ ಬರೋವಾರ ತೂಯಿನಾರು ಐನ ಪತ್ರಿಕೆ ಬಿಡುಗಡೆ ಮಾಡ್ತಿದ್ದಾರೆ ಈ ಪುಸ್ತಕದ ಬಗ್ಗೆ ಇರಾದ ಒಂಜಿ ವ್ಯಕ್ತಿ ಐನ ಅಧಿಕಾರವಾಣಿ ಪಂಪಂಚಿನ ವ್ಯಕ್ತಿ ಉಳ್ಳದ ನಾವು ವಿಜಯ್ ಕುಮಾರ್ ಭಂಡಾರ್ ಅಂಚಾರು ಹೆಬ್ಬಾರ ಬೈಲು ವಿಜಯ್ ಕುಮಾರ್ ಭಂಡಾರ್ ಇದ್ದೆ ಈ ಪುಸ್ತಕದ ಬಗ್ಗೆ ಎರಡು ಪಾತ್ರ ಮಾಡೋಕೆ ಮೂಲ ಸೇರ್ಜಿನಂಚಿನ ಮಾತ ಎನ್ನ ಸಹೋದ್ಯೋಗಿ ಪತ್ತಮಿತ್ರರಿಗೆ ಎನ್ನ ದುಂಬತ್ತ ಉಡಳದಿನ ಪ್ರೀತಿತ ಸೋಲ್ರೆ ಸಿರಿಗಂಗೆ ಪಂಪೆ ಗೇಣದ ಬುಲೆ ಪಂಪನ ಒಂಜಿ ಪೊರ್ಲ ಗಂಟದ ಬೂಕು ಬಿಡುಗಡೆದ ಲೇಚಡು ಸೇರೊಂದ ಈ ಒತ್ತುಡು ಆ ಬೂಕುದ ಪೊಲ ಪಂಪನ ಒಂಜಿ ಅವಕಾಶ ಎಂಗೆ ಒದಗಿದು ಬರ್ತದೆ ಈ ಬಗೆಟ್ ತಂಗಡಿ ವಿದ್ಯಾಸಿರಿಗೆ ಅಂಚನೆ ಮೂಲ ಸೇರಿದಂಚಿನ ಮಾತ ಪತ್ರಕರ್ತ ಸಂಘದ ಎನ್ನ ಉಡಲಿನ ಪ್ರೀತಿದ ಚೊಂದಲು ಬಂದಡೆ ಸೀಸಾ ವಾಸವಿ ತುಳುನಾಡು ಕಾವ್ಯನಾಮಡು ಸಾಹಿತ್ಯದ ಬೆನ್ನಿ ಮಲ್ಪನ ತಂಗಡಿ ವಿದ್ಯಾಶ್ರೀ ರೈ ತುಳು ಭಾಷೆ ಸಾಹಿತ್ಯ ಸಂಸ್ಕೃತಿದ ಬಗೆಟ್ ದಿಂಜ ಪ್ರೀತಿ ಮೋಕೆ ಉಪ್ಪನ ವರ್ತಿ ತುಳುವಪ್ಪೆ ಮಗ ಬೇರೆನ ಬರವಲೇನೆ ಯಾನು ಕರಿನ ಸುಮಾರು 10-16 ವರ್ಷದಿಂಚು ಓದೊಂದುಳ್ಳೆ ಮೇಲು ಜಗತ್ತು ಡೊರ್ಮೇಲ ಹಸಿರು ದಿನ ಸುಮಾರು 2 ಕೋಟಿ ತುಳುವೇರನ ಸುಮಾರು 40 ಸಮುದಾಯನ ಅಪ್ಪೆ ಭಾಷೆ ತುಳುತ ಒಂಜೇ ಒಂಜಿ ತಿಂಗೊಲ್ದ ತುಳು ಪತ್ರಿಕೆ ಪೂವರಿದ ಒರ್ತಿ ಪೆರ್ಮೆದ ಕಾಯಂ ಬರಗಾತಿ ಪನೆರಗ್ ನಂಗೆ ದಿಂಜ ಖುಷಿ ಆಪನು ಪೂವರಿ ಪತ್ರಿಕೆ ಕರಿನ ಸುಮಾರು 5 ವರ್ಷದ್ದು ಒತ್ತು ಸಂಪಲ್ಗೆದಾರ ಅದು ಕೆಲಸ ಮತ್ತೊಂದುಳ್ಳೆ ಗೇನದ ಬುಲೆ ತುಳು ಬರವುಲೆನ ಗೊಂಚಿಲು ತಂಗಡಿನ ಸಾಹಿತ್ಯದ ಬೆನ್ನಿದ ಮೂಜಿನ ಪಸಲು ಇಂದಕ್ಕೂ ತುಂಬು ಉಡಳ ದಣಿಪು ತುಳು ಕಾದಂಬರಿ ಬೊಕ್ಕ ಸಿರಿಗಂಗೆ ತುಳು ಕವಿತೆರನ ತೊಡುಂಬೆ ಇಂಚ 2 ಕೃತಿಗಳನ್ನು ಬೊಟ್ಟು ಗಣತದೆ ಶ್ರೀ ವಾಸವಿ ಕರಿನ ಸೀಸಾ ವಾಸವಿ ಕರಿನ ಕರುಣದ ಪರ್ತುಡು ಸಾಹಿತ್ಯಗೂ ಉಂಬಲಿದಿದ್ದು ಬರೆಯಿನ ಗೇನದ ಬುಲೆ ಮತ್ತಿರದ ಒಂಜಿ ವಿಶೇಷ ಪಂಡ ಇಂದು ನೆಕ್ಕುದುಂಬು ಪೂವರಿ ಸಂಚಿಡು ಪ್ರಕಟ ಅದು ಓದಿಗೆರನ ಉಡಲಿಗೆಂದಿನವು ಕುಡಂಜಿ ವಿಶೇಷ ಪಂಡ ಬರಾಗಾತಿ ವಿಜಯಲಕ್ಷ್ಮಿ ಕಟೀಲ್ 2 ವರ್ಷದ ಪಿರವು ತುಳುಟು MA ಸ್ನಾತಕೋತ್ತರ ಪದವಿ ಮಂತಿ ಬರ್ತುಡು ಪೂವರಿ ಪತ್ರಿಕೆದ ಮಿತ್ತು ವಿಶೇಷವಾದ ಅಧ್ಯಯನ ಮಂತಿನ ಸುಮಾರು 200 ಪುಟದ ಗ್ರಂಥನು ಮಂಗಳೂರು ವಿಶ್ವವಿದ್ಯಾನಿಲಯಗೂ ಮಂಡನೆ ಮಂತದೆ ಅಂಚನೆ ನಲವತ್ತಿ ಕಥೆಗಾರ್ತಿ ಶಶಿಕಲಾ ವರಕಾಡಿ ಪೂವರಿಡಿ ಸರಾಗು ಗೊಲ್ಪು ಬತ್ತಿನ ತನ್ನ ತುಳು ಕಥೆಗಳನ್ನು ಅಜತ್ತದ ಪ್ರಕಟ ಮಂತಿನ ಉರಳು ಕೋಪೆ 2017 ಸುಧಾನ ಸಾಲಡು ಬಿಡುಗಡೆ ಆಗ್ತೇನೆ ಈ ಮಿನಿಟ್ ಸೀಸಾ ವಾಸವಿ ಮೆರಣ ಗೇನದ ಬುಲೆ ಕೃತಿ ಪೂವರಿ ಬಗೆಟ್ ಪ್ರಕಟ ಆಯ್ನ ಮೂಜಿನದ ಕಾಣಿಗೆ ಪನ್ನೋಡು ಗೇನದ ಬುಲೆ ಎಡ್ಡೆ ಫಸಲು ಬರ್ತದನು ಮಾನಾದಿಗದ ಸಂಪೋದಿಗದ ಪೂವರಡಿ ಎಡೆಯನ ಬೇರೆ ಮಂತಿನ ವಿದ್ವಾಂಸ ಡಾಕ್ಟರ್ ಪಾಲ್ತಾಡಿದಾರೆನ ಜಾನಪದ ಅಧ್ಯಯನೋಡು ತುಳುವೇರಿನ ಪದರಾಡು ಜಾನಪದ ನನಿಕೆರಡು ಸುಮಾರು 30 ನಿತ್ಯ ಜಾನಪದ ಕುಣಿತలను ದಾಖಲಿಸಾದಿತ್ತೆರನ ತಂಗಡಿ ವಿದ್ಯಾ ತುಳುವೇರಿನ 16 ತಿಂಗಳು ಬರ್ಪುನ ಒಂಜಾತೆ ಪರ್ವ ಆಚರಣೆಗಳನ್ನು ಮೂಲದ್ದು ನಾಡದ್ದು ಅಧ್ಯಯನ ಮತ್ತು ಬರೆತಿನ ಈ ಗ್ರಂಥ ಸುಮಾರು 150 ಪಾಲೆಡು ಬುಲೆದಳು ಉದಾಹರಣೆಗೆ ತುಳುವೇರೆ ಪಗ್ಗು ತಿಂಗಳದ ಹೊಸ ವರ್ಷದ ಬಿಸುತ ಆಚರಣೆಯನ್ನು ನಮ್ಮ ಹೆಂಚ ಮಲ್ಪುವ ಬಿಸುಕನಿತಾನಿ ಹಿರಿಯ ಕ್ರೀಡ ಆಶೀರ್ವಾದ ಅಂತ ತೋಣೆ ಬಿಸುತ್ತ ದಾನ ಗೇಲಿ ಕೊರ್ಪುಣೆ ಕೈ ಬಿತ್ತು ಪಾಡುಣೆ ಬೊಕ್ಕ ಬಿಸುತ ಮಿನದನ ಪಂಡ ಬಿಸುತ ಸಂಭ್ರಮದ ಆಚರಣೆದ ಪೊರ್ಲುನು ನಮ್ಮ ದುಂಬು ದಿವೊಂದು ಪೊಪ್ಪೆ ಬೇಸೆಡು ಬರಪುನ ಪತ್ತನಾಜನ ಆರು ಆಯನೊಲೆ ಅಡೆಪು ಪತ್ತನಾಜೆಂದು ಪನ್ಪೇರು ಬೆನ್ನಿ ಬದುಕು ದೊಟ್ಟುಗು ಒಂಬಿಗೆ ಗೊಂಜಿ ಪತ್ತನಾಜೆಂದಲ ಬರಪೇರು ಆಟಿನ ಆರು ಬಜಿ ಬಂಗದ ತಿಂಗಳತ್ತು ಆಚರಿಪುದ ಸಿರಿ ದಿಂಜಿ ಕದಿಕೆ ಬೆನ್ನಿದ ಪುರ್ಸೋತದ ಆಟಿ ತಿಂಗಳು ಆಟಿದ ತಿಂಡಿ ತೆನಸು ಆಟಿ ಕಲೆಂಜ ಆಟಿದ ಗೊಬ್ಬುಲು ಆಟಿದ ಅಗೆಲು ಇಂಚ ಆಟಿದ ವಿಶೇಷದ ಒಂಜಾತ ಮಾಹಿತಿಯನ್ನು ಕೊಡ್ಪೇರು ಸೋಣದ ಬಗೆಟ ಅರು ಆಟಿ ಅಮಾಸೆದ್ದು ಸೋಣ ತಿಂಗಳಿಡೀ ಪರ್ಪೂರ್ಣ ದಿಬ್ಬನ ಪಂದು ಆಟಿ ಅಮಾಸೆದ್ದು ಸೋಣದ ಅಮಾಸೆ ಮುಟ್ಟದ ಮಹತ್ವವನ್ನು ದುಂಬುದಿಪ್ಪೇರು ತುಳುನಾಡ ನಾಗರ ಪಂಚಮಿ ಅಷ್ಟಮಿನ ಆರು ಶ್ರೀಕೃಷ್ಣನ ಲೀಲೆ ಕೊಂಡಾಡುನ ಅಷ್ಟಮಿಂದು ಬರಪೇರು ಚೌತಿನ
ತುಳುತ ಪೂಜೆ ಪಡೆಪಿನ ಏನ ಗೌಜಿದ ಪರ್ಬ ಪಂಪಿನ ಉಲ್ಲೇಖಡು ಬರೆದು ಚೌತಿದ ದೊಳ್ಳ ಬಂಜಿದ ಗಣಪೆ ಬಾಮಕುಮಾರನ ಬಗೆಟ್ಟು ಆರು ಪೊರ್ಲುಡು ವರ್ಣನೆ ಕೊಟ್ಟೆ ಮಾನ್ಯಮಿನ ಆರು ಮಾರಿ ನೇಮದ ಮಾರು ಉದ್ದದ ಪರ್ಬ ಮಾನ್ಯಮಿ ಪಂಪೆರು ಮಾನ್ಯಮಿ ಪಂಪನ ಅಪ್ಪನ ಆರಾಧನೆದ ಮಾನ್ಯಮಿ ಮಾತ ನಮ್ಮನ ಭಕ್ತರಿಗೆ ಮಾರ್ಗಗೊಂಜಿ ದೇವರು ಏಸದಾಂತಿ ಮಾನ್ಯಮಿ ಉಪ್ಪುದಾಂತಿ ಒನಸದ ಲೆಕ್ಕ ಚಪ್ಪ ಚಪ್ಪೆಂದು ಪಂಡಿನ ಈ ಬರಾಗಾರ್ತಿ ಮಾನವಿದ ಒಂಜಾತಿ ಏಸೋಲನ ಪದತ್ತ ವಿಶೇಷತದ ಒಟ್ಟಿಗೂ ಮೈಸೂರು ದಸರಾ ಗೊಬ್ಬಲೆನ್ನೆಲ್ಲ ಈ ಪೊತ್ತುಡು ನೆನಪು ಮಂತಂದೆ ತುಳುವೆರೆ ನಾಡ ಪರ್ಬ ತುಡರು ಪರ್ಬದ ಬಲಿ ಚಕ್ರವರ್ತಿನ ಕತೆ ತುಳುವೆರೆ ನಾಡ ಪರ್ಬ ಪರ್ಬಡು ಬಲಿ ಚಕ್ರವರ್ತಿನ ಕತೆ ಪರ್ಬದ ಆಚರಣೆಡು ಬಲೀಂದ್ರ ಪೂಜೆ ಕೊಲಿಲೆಪ್ಪುನೆ ಗೋಪೂಜೆ ಅಂಗಡಿ ಪೂಜೆ ಇಂಚ ತುಡರ ಪರ್ವದ ಮಸ್ತ್ ವಿಶೇಷತೆಗಳು ಉಂಟು ಭೂಮಿಯಪ್ಪೆ ಮದಿಮಲಾಪನ ಪರ್ವ ಕೆಡ್ಡಸದ ಬರವಡು ಮೂಜಿ ದಿನದ ಆಚರಣೆ ಎಂಚ ಒಪ್ಪುಂಡು ಮೃಗೋಲಿನ ಬೊಂಟೆ ಕೆಡ್ಡಸದ ಆಚರಣೆಗೆ ಲೆಪ್ಪು ಕರ್ಪುನ ಪಾರ್ದಾನದ ಉಲ್ಲೇಖ ಮಲ್ಪುನ ಮುಖಾಂತರ ಕೆಡ್ಡಸದ ಬರವು ದುಂಬು ಸಾಗುಂಡು ಅತ್ತಂದೆ ತುಳು ಭಾಷೆದ ಪೊರ್ಲ ಕೊಳಿಕೆ ಆಲೈಪುಡು ಆಡಂಬರ ದೈವಾರಾಧನೆ ನಡತಬತ್ತಿ ಸಾದಿ ತುಳು ತಿಂಗುಲದ ಬಕ್ಕ ವಿಶೇಷದಲ್ಲಿ ಉಪ್ಪುನ ಬರವಳು ಈ ಕೋಪೆಡು ಉಳ್ಳ ತುಳು ಭಾಷೆದ ಪೊರ್ಲ ಕೊಳಿಕೆಡು ಸುಮಾರು 10 ಭಾಷೆದ ಪ್ರಾದೇಶಿಕ ಪ್ರಭೇದದ ಬಗೆಟ್ಟು ತಿರ್ಪಾವೆ ನಿಜವಾದ ಪಂಪುಂಡ ತಂಗಡಿನ ಗೇಣದ ಬೊಲೆ ಎಂದು ಪಾರ್ದನದ ಮೌಖಿಕ ಸಾಹಿತ್ಯ ಬೊಕ್ಕ ಪುರಾಣದ ಕಥೆಗಳನ್ನು ಆಧಾರವಾಗಿದೆ ತಂದು ಅಧ್ಯಯನ ಮಂತಿನ ತುಳುನಾಡ ಪರ್ವ ಆಚರಣೆನ ಪೊಳಗು ಮಲ್ಪನ ಒಂಜಿ ಅದ್ಭುತ ಕೈಪಿಡಿ ಪನ್ನೋಡು ನನದ ಪೀಳಿಗೆಗೆ ಅಧ್ಯಯನಗೂ ಪೂರಕವಾಯಿನ ಅಮೂಲ್ಯ ಗ್ರಂಥೋಲ ಆದುಂಡು ಅಕೇರಿದ ಲೇಖನಡು ತುಳು ತಾನಮಾನದ ವಿವರಣೆ ಕೊಟ್ಟು ತುಳು ಭಾಷೆಯಲ್ಲಿ ಎಂಚ ಕಲ್ಪವಲ್ಲಿ ಬಂದ ತಿಪ್ಪಾವೆ ಒಂಜಿ ಕಡೆಟ್ಟು ಆರು ನಾಗ ನಡೆ ಸರ್ಪ ಜಿಡೆ ಸತ್ಯದ ಕಣ್ಣು ಧರ್ಮೆತ್ತಿ ಮಣ್ಣು ತುಳುನಾಡದ ಅವ್ಯಯತ ಸತ್ಯಗಳು ತಂಕದ ಬೀರೇರು ಪುಟ್ಟು ಬಳತು ಕಲೆ ಕಾರ್ಣಿಕ ತೋಜಾದರು ಈ ಪುಣ್ಯ ಮನ್ನ ಸತ್ಯ ಸತ್ತೋನು ದುಂಬುದ ತರೆಕಲೆಗೆ ಮುಟ್ಟಾವನ ಮಾಮಲ್ಲ ಜಬಾದಾರಿ ಕುದೆ ನಮ್ಮ ಗೆಲನಿತ್ತುಂಡು ಈ ಕಜ್ಜೆನ ತುಳುವಪ್ಪಿನ ಮನ್ನ ಋಣನು ಬೂಟುನ ಹೊರಟು ಮಂತು ಮುಗಿಪಡಾಯಿನ ನಮ್ಮ ಕರ್ತವ್ಯ ಪಂಪೆ ಇಂಚ ಆರಣ ಗೇಣದ ಬುಲೆಟ್ ಭಾಷೆದ ಸೊಬಗು ದಿಂಜಿದುಂಡು ಒಂಜಾತ ಅರ್ಥೋಲು ದಿಂಜಿದುಳ್ಳ ಆರಣ ಬೂಕುಡು ಜ್ಞಾನ ಗೇನುಳ್ಳ ತುಳುವಪ್ಪಿನ ಚಾಕರಿ ಮಲ್ಪುನ ಶ್ರೀ ವಾಸವಿನ ಗೇನುಡು ನನಾತು ಕೃತಿಕುಳು ಜತ್ತದು ಬತ್ತದು ತುಳುವರ ಇಲ್ಲ ಬಾಕಿಲಿ ಸೇರಡಂದು ತಂಗಡಿಗೆ ಎಡ್ಡೆಪ್ಪನು ಬೇಕು ತುಳು ಸುಮಾರು 2,000 ಪಿರಾಕದ ಸಮೃದ್ಧವೈನ ಭಾಷೆ ಪಂಪ ನಮ್ಮ ಕೈಕು ಮೈಕ ತಿಕ್ಕಿ ಸಾತಿಗೆ ತುಳುಂದು ತುಳರು ತುಳು ಎನ್ಮನ ಅದೆಟ್ಟು ಸೇರಡು ಪಂಪ ಅಂಡ ನಮ್ಮಡ ಏತು ತುಳು ಪತ್ತಿಕೆಲು ಉಳ್ಳ ಕೇಂಡ ಬಂಡೆ ದಮ್ಮಿಜ್ಜಿ ದಯಪಂಡ ನಮ್ಮನ ಪತ್ತಿಕೆದ ಕಲೆಕ್ಟ್ ದಮ್ ಒಂದು ಪತ್ತಿಗೆದ ಕಲಕ್ಕೆ ಬಲ ಕಮ್ಮಿ ಬಜಿ 2-3 ತುಳು ಪತ್ತಿಕೆಲು ಮಾತ್ರ ಉಸಿರಾಟ ಮಂತಂದುಲ್ಲ ಪತ್ತಿಕೆಲು ಈ ಮಣ್ಣದ ಕೈಗನ್ನಡಿ ತುಳು ಸಾಹಿತ್ಯಗೂ ಇಂಚ ಬೆಂಬಲ ಪಂಪುನ ಒಟ್ಟುಗೂ ಪತ್ತಿಗೆದ ಬುಲಚ್ಚಿಲು ಮಂತದು ಓದಿನ ಸಂಸ್ಕೃತಿ ಒರಿಪಾವಡು ಪಂಪುನವು ಎನ್ನ ಒಂಜಿ ಅಭಿಪ್ರಾಯ ಈ ನಿಲಟು ಈ ಸಂದರ್ಭಡು ಪತ್ರಕರ್ತರ ಸಂಘದ ಒಂಜಿ ಕೊಲ್ಲಗಂಟದ ಲೇಸಿಗೆ ಅವಕಾಶ ಮಂತಕೊರನಂಚಿನ ಪತ್ರಕರ್ತರ ಸಂಘಗೂ ಅಂಚನೆ ಮುನ್ನು ಸೇರಿನ ಮಾತೆರೆಗೆ ಎನ್ನ ಪ್ರೀತಿದ ಉಡಲಿಂದಿದ ಸೊಲ್ಮೆ ಸಣ್ಣ ಒಂದು ಎಂಗೆ 2 ಪಾತೆರೆಗೆ ಅವಕಾಶ ತೋರ್ತನ ತಂಗಿ ವಿದ್ಯಾರ್ಥಿಗಳಿಗೆ ಅಂಚನೆ ಪತ್ರಕರ್ತರಿಗೆ ಉಡಲಿಂದಿನ ಸೊಲ್ಮೆ ಸಂದ ಉಂಟೆ ಜೈ ತುಳುವಪ್ಪೆ ಜೈ ತುಳುನಾಡ ಏನದ ಬುಲೆಲ ಬೋಡು ಪತ್ನ ಅಂತರ ಒಂದು ಬಾರಿ ಕೊರ್ಲುದ ಬರವದ ಒಂಜಿ ಗೋಪಿನ ನಮ್ಮ ತುಳುನಾಡದ ಬಂಧುಲಿಗೆ ಅರ್ಪಣೆ ಮಾಡುವ ಸಂದರ್ಭ ಇನಿ ಆ ಗೇನದ ಬುಲೆ ಪಂಪನ ಆ ಒಂಜಿ ಮಸ್ತಿರನ್ನು ನಮ್ಮ ಲೋಕಗೂ ಅರ್ಪಣೆ ಮಲ್ಪಂಜಿನ ಪೊರ್ತುಗಳಿಗೆ ನಮ್ಮೊಟ್ಟು ಪುನಃ ಹಿರಿಯರು ಪುತ್ತೂರದ AVG ಇಂಗ್ಲಿಷ್ ಮಾಧ್ಯಮ ಶಾಲೆದ ಗುರುಕಾರ್ಲಂದು ಹಿರಿಯರ ನೆಂಚಿನ ವೆಂಕಟರಮಣಗೌಡ ಕಳುವಾಜಿ ಬೇರು ಈ ಒಂಜಿ ಮಸ್ತಿರನ್ನು ಲೋಕಗೂ ಅರ್ಪಣೆ ಮಲ್ಪಡು ಬಂದ ಕೇಳ ಇನ್ನಿತ ಈ ವೇದಿಕೆ ಚಿತ್ರ ಇನ್ನಿತ ಅಧ್ಯಕ್ಷರಾಯಿನ ಸಿದ್ದಿಕ್ ನಿರಾಜಯ್ ಅಂಚನೆ ನಮ್ಮ ಹರಿನಾಕ್ಷಿ ಮೇಡಮ್ ಅವರೇ ಮೇಡಮ್ ಅಂಚನೆ ವಿಜಯಕುಮಾರ್ ಭಂಡಾರೆ
ఒక ಸುಧಾರಿಕೆ ಮಾಡ್ತಾರೆ ಅಂಚನೆ ನಮ್ಮ ಶಂಕರಿ ಅಮ್ಮನವರೇ ವಿಶೇಷ ಬಿಲ್ಯರಾದ ಬತ್ತಿಕೊಳ್ಳದಿತ್ತು ಅಂತಿದ್ದಾರೆ ಅಂಚನೆ ಮಾತ ಪತ್ರಕರ್ತ ಬಂದರೆ ಮಾಧ್ಯಮ ಮಿತ್ರರೇ ನಿಖಿಲೆ ಮಾತರಿಗಳಿನ ಪ್ರೀತಿಪೂರ್ವಕ ನಮಸ್ಕಾರ ಎಂಕು ಈ ಆಡುಭಾಷೆ ತುಳು ಮಾತ್ರ ಪಾತ್ರ ತುಳು ಗೊತ್ತಿದೆ ಈ ತುಳುತ ಅಧ್ಯಕ್ಷರು ಸುಪ್ರಿಯನು ಆರೆ ವೇದಿಕೆ ಈರು ಪಾತ್ರ ಇಡ್ತೀವಿ ಈರು ಕನ್ನಡ ಮಿಕ್ಸ್ ಮಾತ್ರ ಪಾತ್ರ ಇದ್ದಾರೆ ಇವರು ಸರಿಯಾದ ತುಳುಟು ಪಾತ್ರ ಇದ್ದಾರೆ ಈಗ ಪಾತ್ರ ಅವಕಾಶ ಗೆಡ್ಡೆ ಆಗ್ತೀವಿ ಅಂತಾದ್ರೆ ಜಾನು ಎಡ್ಡೆ ತುಳು ಪಾತ್ರನೇ ಆಗ್ತದೆ ಮಣಿಪುರು ಇದು ಮಾತೆಲ್ಲ ಮಣಿಪುರದ ಒಂದು ಶಬ್ದ ಗೊತ್ತಿಲ್ಲ ಇಲಾಖೆ ಮರ್ತದ ಪಾತ್ರ ಆಗ್ತದೆ ತುಳು ಪಾತ್ರ ಬರ್ತೀವಿ ನಮ್ಮ ಶ್ರೀ ವಾಸವಿ ಉಳಿದ ಕೊಟ್ಟು ಉಚ್ಚಾರ ಸಹಿತ ವಿದ್ಯಾಶ್ರೀ ಎಲ್ಲಿಯ ಪ್ರಾಯದ ಒಂದು ಪೊಣ್ಣು ಬಾಲ ತುಳುನಾಡದ ಒಂದು ರತ್ನ ಅಂತ ಅವನು ಮುಟ್ಟಿದ್ದಾರೆ ಗಾಯನ ಪಂಡ ತುಳುನಾಡು ಎಂಕೆ ತುಳುವೆ ಭಾಷೆ ಗೊತ್ತಿದ್ದಿ ಈತಿ ಇಲ್ಲಿಯ ಪ್ರಾಯ ಅವಳ ಒಂದು ಪೊಣ್ಣು ಈ ಪುರುಷ ಪ್ರಧಾನమైన ಚಿತ್ರ ಈ ಸಮಾಜವು ಪೊಣ್ಣು ಗುಳೆಯವರು ನಂಡ ಭಾರಿ ಮಂಗವನು ಆತ ಸುಲಭದ ವ್ಯವಸ್ಥೆ ಪೊಣ್ಣಾಗಿ ಗುಳೆಯವರ ಅವಕಾಶ ಕೊಟ್ಟು ಈ ಸಮಾಜ ಅಂಚಿನప్పుడు ಒಂದು ಪೊಣ್ಣು ಬಾಲ ಈತಿಯಲ್ಲಿ ಪ್ರಾಯಗಳು ಇತ್ತ ಓದ ಬಣ್ಣದ ಪರಿಚಯ ಮಲ್ಪರ ಈಗ ಗೊತ್ತಾಗ ಈತ ಸಾಧನೆ ಮಾಡ್ತಾರೆ ಸಾಮಾನ್ಯ ಸಾಧನೆ ಅಂಡ ನಮ್ಮದು ದಾರ ವರಿಯರ ಸಾಧ್ಯ ಮೇಲ್ ಪಂಡ್ಯರ ಅದೃಷ್ಟ ಅಂತ ಈ ಕಡೆ ಖಾತೆರಿ ಅಂತ ಯಾನ್ ಪಂಡ್ಯ ಅದೃಷ್ಟದ ಅನುಕೂಲ ವ್ಯಕ್ತಿ ಇದ್ದೇ ఆయన సాధనకి ಅದೃಷ್ಟ ನಾಡುಂಟು ಮತ್ತು ಸೇರು ನಿನ್ನ ಈ ಓಡು ನಿನ್ನ ಸಾಧನೆ ಉಂಟ ಅದಕ್ಕೆ ಅದೃಷ್ಟ ಮತ್ತು ಸೇರೋಣ ಅಂತಂತೆ ಅದೃಷ್ಟದ ಬೆತ್ತಡಿ ನಮ್ಮ ಪೋಪರ ಅಂಚಿತ್ತ ಇದ್ದು ಸಾಧನೆ ಮಾಡ್ಕೊಂಡು ಅಂಚಿತ್ತ ಈ ಪೊಣ್ಣು ಬಾರ ಈ ಸಾಧನೆ ಮಾಡ್ಕೊಂಡು ನಮ್ಮ ಅದಕ್ಕೆ ನೈತಿಕమైన ಬೆಂಬಲ ಕೊಡಿ ವಿನಃ ಮುಖ ದಾನ ಮಾಡ್ಕೊಳ್ಳಿ ಆರ್ಥಿಕమైన ಸಹಾಯ ಒಂದು ಕವಿ ಒಂದು ಸಾಹಿತಿ ಒಂದು ಕಲಾವಿದಕ್ಕೆ ಆರ್ಥಿಕ ಸಹಾಯ ಭಾರಿ ಮುಖ್ಯ ಏನ ವಕೀಲರ ಪಂಡೆ ಬರೀ ಕಲಾವಿದ ఆయన ಬುಕ್ಕ ఆయన కోరుకుంటూ దుడ్డు ముఖ్య ఆపి ఎంత కేసు ఉంటుందంటే ఆ కేసు ఉంటే తయారుంటారు అక్కడ ఈడేది వరకే దయమంట అక్కడికి ముందు శ్రేష్ಠ ఇప్పుడు ఒక కవి కళావిది కవన బరిపరి కథ బరిపరి పంట సామాన్ಯದ ಕೆಲಸ ಬಂತು ದೈವದತ್ತವಾದ ಅక్కడ ಒಂದು ತಿಕ್ಕು ಅಂಚನೆ ಅಕ್ಕನ ಒಂದು ಪ್ರಯತ್ನ ಅವು ವಿಶೇಷವಾಗಿತ್ತು ಈ ತುಳು ಭಾಷೆದ ಬಗ್ಗೆ ಪಂಡ ತುಳು ಪಂಡ ಬರೀ ಒಂದು ಭಾಷೆ ಒಂದು ಸಂಸ್ಕೃತಿ ಆ ಸಂಸ್ಕೃತಿ ತುಳು ಸಂಸ್ಕೃತಿ ನಿಕ್ಲಿತ ಕೇವಲ ನಮ್ಮ ದಕ್ಷಿಣ ಕನ್ನಡ ಬೋಡಾಪುರಾತ್ ಅತ್ಯಾಚಾರ ಹಿಂಸೆ ಕೊಳ್ಳೆ ದರೋಡೆ ತುಳುವಿರತ್ತು ಈ ಮೂಲ ಜನಾಂಗ ತುಳುವಿರು ಮೂಡಿ ಇತ್ತಿನಗಳು ಸತ್ಯ ಧರ್ಮ ನ್ಯಾಯ ನಿಷ್ಠೆ ಪ್ರಾಮಾಣಿಕತೆ ಬದುಕಿನ ಅಕ್ಕಳು ಈಡೇರಿ ಬರ್ತನೆ ನಮ್ಮ ಆ ಸಂಸ್ಕೃತಿ ಇತ್ತಿನ ಅಕ್ಕಳು ನಮ್ಮ ಮಿತ್ತು ಹೇಳಿದೆ ನೋಡಿ ಯಾರಿಗೆ ಹುಟ್ಟುತ್ತದೆ ಯಾರು ತುಳು ಏನು ತುಳು ಸಂಸ್ಕೃತಿ ನಿಕ್ಕೆ ಪೂರ ಪ್ಯಾಂಟ್ ಪಡೆದ ಅಕ್ಷಯ ಪತ್ತು ಅವು ನಮ್ಮ ಸಂಸ್ಕೃತಿ ಅಕ್ಷಯ ಎತ್ತು ನೋಡು ಬಳ್ಳಿಯಿಂದ ಆಂಡ ಕ್ರೌರ್ಯ ಅಧರ್ಮ ಇದೇನು ನಮ್ಮ ದೇವರಿರಬೇಕು ನಮಗೆ ಈ ತುಳುವಪ್ಪನಿಗೆ ಒಬ್ರು ಎಂಕೆ ಇದ್ದ ಅಂಚನೆ ಕೊಡು ದೇವರ ಆರಾಧನೆ ಏನು ಕೋಡೆ ಬಣ್ಣ ಬರೋದು ಬರ್ತದೆ ಎಂಕೆ ನಾನು ಕೆಲಂಬೀರಿಂದ ನೀವು ಅಲ್ಪ ಒಂದು ಬೈದ್ಯರನ್ನ ನೇಮ ಆಗಿತ್ತು ಅಲ್ಪ ಮುರಾಣಿ ಮುಟ್ಟ ಅವು ಬಿರ್ಮೇಲೆ ಗುಂಡ ಆಗಿತ್ತು ಯಾರು ಮುರಾಣಿ ಬರ್ತಾನೆ ಹೊಸ ಬೋರ್ಡ ಐಟ್ ಬ್ರಹ್ಮನ ಗುಡಿ ಈ ಬ್ರಹ್ಮೆಲೆಕ್ಕ ಗಿರ್ಮೆಲೆಗಳು ಸಂಬಂಧನೇ ಇದ್ದು ಬಿರ್ಮೆಲೆ ಬೇಕು ಬ್ರಹ್ಮೆಲೆ ಬೇಕು ಈ ಎಂಕರು ಮಾತ ಕೃಷಿಕೆ ಎಂಕಲೇಗೆ ನೋಡ ಅಪ್ಪೆ ದೇವಿ ಅಮ್ಮೆ ದೇವಿ ಅಮ್ಮೆ ಗಂಡ ಏನು ಸುಳ್ಳಿ ದೇವಿ ಅಪ್ಪೆ ಭೂಮಿ ದೇವಿ ಅಂಚನೆ ಪುಟ್ಟಾಯಿನ ಅಮ್ಮೆ ಅಪ್ಪೆ ಮುಕ್ ರೆಡಿಯಾಗಿರುತ್ತೇವೆ ಐನ ಬುಕ್ ನಮ್ಮೊಂದು ಬರ್ತಾನಪ್ಪ ಎಂಕಳ ನಾಗ ಬಿರ್ಮೇರು ಅವು ಅಮ್ಮೆ ಅಪ್ಪೆ ಮೂಡಾಯಿ ನಾಗ ಬಿರ್ಮೇರು ಪಟ್ಟಾಯಿ ಬೋಡಾರ ಮನೆಗೆ ಪಣ ನೆಕ್ಕಳ ಕಾಯಿ ಉಳಿತಿಡಿದಾರ ಅರಿ ತಾರ ಇತ್ತಿಂದ ಐನು ಮೂಡಾಯಿಗೆ ಕೊಡ್ತು ಕೊಡ್ತು ಅಂಚನೆ ಕೋಳಿ ಪಂಗಿ ಗೋಧಿ ಪಟ್ಟಾಯಿ ಅಮ್ಮೆರ ಬಿಡಿಗೆ ಕೊಡ್ತು ಕೊಡ್ತು ಒಂದು ಈ ದೇವಾಲಯದ ಆರಾಧನೆ ಇಟ್ಟು ಬರ್ಪನ ಕ್ರಮ ಮಸ್ತ್ ವ್ಯತ್ಯಾಸಗಳು ತುಳುನಾಟ ಆಗ್ತಿತ್ತು ಈ ಒಂದು ಕಂಬಳದ ತಾಯಿನ ಪಣದು ಒಂದು ಪಾತ್ರೆ ಬಂದಿತ್ತು ಕಂಬಳ ಕೇಳಿದ ಗೋಡೆಲೆ ಬೆರಿ ಬರ್ತಲೂ ಕಂಬಳ ಹೆಚ್ಚಿನ ಕಚ್ಚುವಟಿಕೆಯನ್ನು ಕಂಬಳ ಪಟ್ಟು ನಿಂತಿರೋ ಬರೇ ಗೋಡೆ ಬೆರಿ ಬರ್ತಾರೆ ಕಂಬಳ ಏನು ಕಂಬಳ ನಡ್ಕೊಂಡಿದ್ರಿ ಕಂಬಳ ಗೊತ್ತಿತ್ತು ಕಂಬಳ ಅದು ಬಂಡ ಎಂಕಲು ಎರು ಜಪ್ಪುಟ್ನ ಕಂಬಳ ಅದು ಆಯ್ಕೆ ಎರು ಜಪ್ಪುಟ್ನ ಮಾತು
ಎರು ದಪ್ಪಡಾದ ಬರ್ತಪ್ಪನ ಕಂಬಳ ಅಂದ್ರೆ ಅವು ಎರು ಬರ್ತಪ್ಪನ ಕಂಬಳ ಅಂಚನೆ ಹಳೆ ಮುಖ್ಯರಿದ್ದೆ ಅದಕ್ಕೆ ಕಂಗೊಯ್ಪಿನ ಕಂಡವ ಅಂತ ಕಂಗ ಮಾತ್ರ ಬೈತು ಕೆಲವೊಂದಿಗೆ ಮನದಲ್ಲಿ ಕುರುಟು ಇರ್ತಾರೆ ಅದಕ್ಕೆ ದುಮ್ಮರಲ್ಲಿ ಕುರುಟು ಪೂಜೆಯನ್ನು ಮಾಡ್ತಾರೆ ಕುರುಟು ಮೀ ಪಾಪನ ಅಂತ ಅದಕ್ಕೆ ಕುರುಟು ಮೀ ಪಾಪನ ಕಂಬಳ ಅಂತ ಮಾಡ್ತಾರೆ ಬುಕ್ಕಲ್ಲಿ ಕೆಲವೊಂದು ಕಂಬಳಗಳು ಕಾಯಿಬಾಡ ಅದಕ್ಕೆ ಕಾಯಿಬಾಡಿನ ಕಂಬಳ ಅಂತ ಮಾಡ್ತಾರೆ ಕೆಲವೊಂದು ಕಂಡರಿಗೆ ಬಾರೆ ಬಾಣ ಅದಕ್ಕೆ ಬಾರೆದ ಕಂಬಳ ಅಂತ ಮಾಡ್ತಾರೆ ಕೆಲವೊಂದು ಕಂಡರಿಗೆ ಪೂಕೆರೆ ಬಾಣ ಅದಕ್ಕೆ ಪೂಕೆರೆದ ಕಂಬಳ ಅಂತ ಮಾಡ್ತಾರೆ ಈ ಕಂಬಳದ ಯಾರು ಬೆಂದಿ ಮಾಡ್ತಾರೆ ಒಳುಪುಗು ಲಕ್ಕದು ಈ ಕಂಬಳದ ಒಂದು ಸುತ್ತು ಬರ್ತದೆ ಬುಕ್ಕ ತುಳಸಿಗೆ ನೀರು ಮೈತಿದೆ ನಮ್ಮ ನಿತ್ಯ ಕರ್ಮವು ಪ್ರಾರಂಭ ಕಂಬಳದ ಸುತ್ತು ಬರೋದು ದಾಯ ಕಂಬಳ ಸುತ್ತು ಬರೋದು ಅವು ನುಪ್ಪದ ಬಟ್ಟ ಅವು ನಮ್ಮ ದೇವರು ಪ್ರಧಾನ ದೇವರು ಬಟ್ಟ ಕಂಬಳ ಗಂಡ ಅವು ನಮ್ಗೆ ಆಹಾರ ಕೊಡ್ಕೊಂಡು ನುಪ್ಪು ಕೊಡ್ಕೊಂಡು ನುಪ್ಪು ನಮ್ಮ ತಿನ್ನಿಂದ ಅವು ರಕ್ತಗದ ಹಾಕೊಂಡು ಒಂದು ಅಂಶ ಮದ ಅಂಡ ರಕ್ತಗದ ಹಾಕೊಂಡು ಐಟ್ಟು ಪ್ರಾಣ ಜ್ಞಾನ ಕೊಟ್ಟು ಕೊಡ್ಕೊಂಡು ಈ ನುಪ್ಪು ಕೊಡ್ಕೊಂಡು ದೇವರ ಮೂಲತಃ ಅರ್ಥ ಅಂಚ ಕಂಬಳನೇ ದೇವರಿಂದ ಆರಾಧನೆ ಮಾಡ್ಕೊಂಡು ಬರ್ತಾನೆ ಗೋರನೇ ಬೇರೆ ಇವತ್ತಿನ ಕಂಬಳ ಈ ಕಂಬಳ ನುಪ್ಪು ಕೊಡ್ಕೊನ ಕಂಡ ಓ ಕಂಬಳ ಇತ್ತೆ ಏನ ಅಪ್ಪಕ್ಕ ಕಂಬಳದ ಸುತ್ತ ಗೊತ್ತು ಇತ್ತ ಪುತ್ತೂರು ಕಂಬಳ ಇತ್ತು ಅಂಡ ದಿನ ಮರುಪು ಲೆಕ್ಕಕ್ಕೆ ಒಂದು ದಿನದ ಗುಡಂದೆ ಮಹಾಲಿಂಗೇಶ್ವರನ ಗುಡಿಗೆ ಒಂದು ಸುತ್ತ ಬರ್ತದೆ ಆ ತೂಕೇವೆ ಅಂದಾಜು ಬರ್ತಾರೆ ಒಂದು ಸುತ್ತ ಬರ್ತದೆ ನನ್ನ ಮುಖ್ಯ ಕಾಯ್ತು ಬರ್ತಾರೆ ಯಾಕಿಂತ ಕಂಬಳ ಇಜ್ಜಿ ದೇವರು ಉಳಿರೇಕ ಬತ್ತಿಜ್ಜಿ ಅಂಡ ಮಹಾಲಿಂಗೇಶ್ವರನ ಮಾತಾಡೋದು ಎಲ್ಲ ದೇವರ ಉಳಿಯಲು ಬರ್ತದೆ ಅದಕ್ಕೆ ಒಂದು ಸುತ್ತ ಬರ್ತದೆ ಜಂಬ ತೂತಿ ಇತ್ತ ಕಂಬಳ ಸುತ್ತ ಬರ್ತದೆ ಆ ರೀತಿಯ ಆಚರಣೆ ಯಾನ್ ಇನಿಗಾಗಿ ಒಂದುಡೆ ಅಂಡ ಯಾನ್ ತೂಪನ ದೇವರನಕ್ಕೆ ಅದು ಕಂಬಳನೇ ತೂಪೆ ನುಪ್ಪು ಕೊರ್ಪನೆ ಸಂಸ್ಕಾರ ಕೊರ್ಪನೆ ಜ್ಞಾನ ಕೊರ್ಪನೆ ಕುದುರೆನ ದೇವರು ಇನ್ನೇಟು ನುಪ್ಪು ಕೊರ್ಪನೆ ಆ ಕಲ್ಪನೆ ನಿಂತು ದೇವರಿಗೆ ಇನಿನ ಕೈ ಮುಗಿಯುವುದು ಯಾನ್ ಬರಂದಿದ್ದ ಬುಕ್ಕೊಂದು ವಿಚಾರ ಬಂದೆ ಭಾಷೆಯಿಂದ ತುಳಿತ ಬಗ್ಗೆ ಭಾಷೆಯಿಂದ ಭಾರಿ ವಿಚಾರ ದೇ ಎಂಕಲ ತುಳುಬೇರೆ ಸಂಸ್ಕೃತಿ ಏನು ಬಚ್ಚರ ಬಗ್ಗೆ ಕೊಟ್ಟಾಗ ಸಿಪ್ರೇಯನ್ನು ತಂದಿರಿ ಎಂಚ ಕೊರಡು ಈ ಬಚ್ಚರ ಬಗ್ಗೆ ಇಂಚ ಕೊರಂಡ ಎಂಟು ಕಡೆ ನಿಕ್ಲಿಗೂ ಕೊಡಿ ತೆಗುರು ಸಮಸ್ತ ಲೋಕವು ಸುಖಿನೋ ಭಗಂತು ಇಡೀ ಲೋಕ ಉದ್ಧಾರ ಅವಳು ಏನಾವಡಿತ್ತು ಈ ಕೊಡಿ ಮಾತ್ರ ತೆಗುರು ನಿಕ್ಲು ಕೂಡ ಎಡ್ಡೆಯವರು ನಿಕ್ಲು ಮಾತ್ರೆಗಳು ಎಡ್ಡೆಯವರು ಎಂಕೆ ಎಡ್ಡೆಯವರು ಅಂತ ಅಪೇಕ್ಷೆ ಈ ತುಳುನಾಡು ದಕ್ಕಲಿಗೆ ತುಳುನಾಡು ಈ ಮೂಲ ಜನಾಂಗ ದಕ್ಕಲಿಗೆ ಕ್ಷಯ ನಚಿಸತ್ತು ಗೊತ್ತಿದೆ ಆ ಕಡೆ ಸತ್ಯ ಧರ್ಮ ಬೋಡಿಕ್ರ ಎಣ್ಣೆಯ ಅಂಗಡಿದ ನಿಂತು ಇತ್ತ ಒಂದು ಬ್ರಹ್ಮನಗರ ಅಂತ ಉದಾಹರಣೆ ಅಕ್ಕಳು ಮುಟ್ಪದ ಮೂಲ ನಿವಾಸಿ ಅತ್ತಗೆ ಮಾರ್ಗ ಇದ್ದಿ ಮೂಲ ಸೌಕರ್ಯ ಇದ್ದಿ ವ್ಯವಸ್ಥೆ ಸಿಕ್ಕಿ ಸರ್ಕಾರದ ಸೌಲಭ್ಯ ಸಿಕ್ಕುದ್ದಿ ಚಿಕ್ಕನ ಜನಪ ಚಿಕ್ಕುಂದ ಆಗ ಇನಿ ಬೇಟ ಊರ್ದಕ್ಕ ಪೂರ ಬರ್ತದೆ ತುಳುನಾಡಿನ ತಿಂದಿದೆ ನಮ್ಮ ಸಂಸ್ಕೃತಿ ನಾಶ ಮಾಡ್ತದೆ ಅವು ತಪ್ಪನ್ನು ಬಂದ್ಬಿಡಿ ಆಮೇಲೆ ಬೇತೆ ಸಂಸ್ಕೃತಿ ಬರೋದು ನಮ್ಮದ ಕುಳೈಗೋಡು ಅದರ ಜನಾಂಗ ಮಾತ್ರ ಇನ್ನು ನಾಶ ಒಂದು ಒಂದೇ ಕಾರಣ ಅಥವಾ ಅನಕ್ಷರತೆ ಅಪಗ ಈ ಕುಟುಂಬ ಯೋಜನೆ ಬರ್ತಂತದೆ ಈ ಕುಟುಂಬ ಯೋಜನೆ ತಕ್ಕಲೆ ಪ್ರಥಮ ಚಿಕ್ಕನ ಅಕ್ಲಿಗೆ ನಿಕ್ಕೆ ದಿನಕ್ಕೊಂದು 5 ರೂಪಾಯಿ ದುಡ್ಡು ಕೊಡ್ತಾರೆ ಮರ ನಿಕ್ಕೆ ಈ ಕುಟುಂಬ ಯೋಜನೆ ಮಾಡ್ಕೊಂಡು 5 ರೂಪಾಯಿ ದುಡ್ಡು ಕೊಡ್ತಾರೆ ಒಂದು ವಾರ ಕೊಡೋಣ 5 ಸಾವಿರ ಖರ್ಚು ಕೊಡ್ಪೆ ಆಂದು ಬಂದದ್ದು ಅಕ್ಕೆ ಕಂಡನೆಲ್ಲ ಮತ್ತೆ ಬುಡಿತಿನ ಮತ್ತೆ ವ್ಯವಸ್ಥೆ ಉಂಟು 2 ಜನರ ಈ 500 ರೂಪಾಯಿಗೆ ಹೋಗುತ್ತೆ ಅಕ್ಕಳು ಈ ಆಧುನಿಕತೆಗೆ ನಮ್ಮಲ್ಲಿ ಹೋಗಲಿದ್ದೀರಿದೆ ಆಧುನಿಕತೆಗೆ ಅದು ಹೋಗಿದ್ದೀರಿ ಅಂಚಿ ಅಥವಾ ಆಹಾರ ಪದ್ಧತಿ ಬೋಡಿತ್ನಾಥ ಕಾಡಿತ್ತು ಮೃಗಬೇಟೆ ಮಾಡ್ತಿದ್ದೀರಿ ಬೋಡಿತ್ನಾಥ ನೀರಿತ್ತು ಮೀನು ಬರ್ತಿದ್ದೀರಿ ಮೀನು ಪೂರ ರಾಸಾಯನಿಕ ಮುಕ್ತ ಬಂದು ಮೀನು ನಾಶ ಆಗ್ತದೆ ಕಾಡು ಇಜ್ಜಿ ಅಥವಾ ಆಹಾರ ಪದ್ಧತಿ ಒಗ್ಗುಜಿ ಇತ್ತೆ ವಿಷಫಲத்தை ತಿಂದದು ಅಥವಾ ಸಂತಾನಾಭಿವೃದ್ಧಿ ಕಡಿಮೆ ಆಗ್ತದೆ ಅಂತ ಈ ತುಳುನಾಡಿದ 1-2 ಜಾತಿಯ ಮಸ್ತ್ ಜಾತಿಗಳುಳ್ಳ ನೇಕಾರರಿ ಕುಂಬಾರರಿ ಚಿನಿವಾರರಿ ಮಡಿವಾರರಿ ಮಸ್ತ್ ಜನಾಂಗ ಈ ನಾಟ ಜಾತಿ ಗಾಣಿಗೇರಿ ನಂಡ ಅಕ್ಕನ ಈ ಕಸುಬುಗೂ ಮೂಲ ಕಸುಬುಗೂ ಬಿಡಿಕೈಗಾರಿಕೆಗೆ ಪ್ರೋತ್ಸಾಹ ಇದ್ದಿ ಯಂತ್ರೋಪಕರಣ ಬರ್ತೀನಿ ವೈಜ್ಞಾನಿಕ ಅಕ್ಕನ ಒಗ್ಗೂಡಿನ ಅವಕಾಶ ಇದ್ದಿ ಅಂಡ ಶೈಕ್ಷಣಿಕ ಒತ್ತಡ ಅಕ್ಕಳಿಗೆ ಬೆಳವಣಿಗೆ ಹಾಕುವಂತ ಸಂದರ್ಭದಲ್ಲಿ
ಅಂಚಾತ್ ಸರ್ಕಾರದ ಮೂಲ ಸವಲತ್ತು ಪಡೆಪುರ ಚಿತ್ರ ವ್ಯವಸ್ಥೆ ಇನ್ನಿನ ಇಲ್ಲೇ ನಕ್ಲು ಇನ್ನಿನ ಶಾಲೆಗೆ ಹೋದ ನಕ್ಲು ಇನ್ನಿನ ಸರ್ಕಾರದ ರೇಷನ್ ಕಾರ್ಡ್ ಇದ್ದ ನಕ್ಲು ಆಧಾರ್ ಕಾರ್ಡ್ ನಮ್ಮತ್ತು ಜನ ಉಳ್ಳಿ ಅಕ್ಕ ನಿಜವಾಯಿನ ಆ ಒಂದೇ ವ್ಯವಸ್ಥೆಗೆ ದಿಕ್ಕಂದು ನಕ್ಕಲಿ ಮುಲ್ಪದ ಈ ತುಳುನಾಡದ ಮೂಲ ಜನಾಂಗ ಒಂದು ದಾಯಿ ಪಳಪೆ ಬಂದ ಆ ಒಂದು ಲೇಖ ಜನ್ನು ಹಾಗೆ ಒಂದು ಕ್ರೋಢೀಕರಿಸ ತುಳುನಾಡದ ವ್ಯವಸ್ಥೆ ಬಗ್ಗೆ ನನಗೆ ಜನಾಂಗಗಳು ಗೊತ್ತಾವು ತುಳುನಾಡದಕ್ಕೆ ಏಕೆ ತುಳುನಾಡದ ಇವರಿಗೆ ನುಪ್ಪು ಉನ್ನದ ಬುಕ್ಕರಿ ಪರಂದಾಯಿ ತಿರುಪನ ಎತ್ತು ಬುಕ್ಕರಿ ಪಟ್ಟು ತಿರುಪನವಿ ఆయన ಧರ್ಮ ಓಲ ಹಿಂಸೆಗೆ ಪ್ರೋತ್ಸಾಹನೇ ಇದ್ದಿ ಓಲ ಎನಲ್ಲ ಇನಿ ಏನು ಅಂಗಡಿ ತರಿಸಿದ ಆ ಪಾಂಪ್ಲೆಟ್ ಕೂಡ ಅಜ್ಜರೆ ಅಂತ ಉಂಟು ಉದಾಹರಣೆಗೆ ಬತ್ತಿಕೊಂಡಿದೆ ಅವು ನಿನ್ನ ಪುಳ್ಳಿಯ ಹತ್ತು ಮಾರ ಅವು ನಮ್ಮ ತುಳುನಾಡದ ಸಂಸ್ಕೃತಿ ಒಂದು ಪ್ರಯತ್ನ ತುಳಕ ಮಾತಿಲ್ಲ ಅಜ್ಜರಿಂದ ಬರ್ತದೆ ಒಂದು ಜವನನ್ನು ತುಂಡ ಮಾತಿಲ್ಲ ಮಾಮಣ್ಣೀನಂತೆ ಒಂದು ಪೊಂಡನ್ನು ತುಂಡ ಮಾಮೀನು ಅಂತದೆ ಒಂದು ಎಣ್ಣೆ ಬಾಳೆಹಣ್ಣು ತುಂಡ ಬಾಳೆಹಣ್ಣೀನು ಅಂತದೆ ಪೊಂಡನ್ನು ತುಂಡ ಬಾಲಕ್ಕಾನು ಅಂತದೆ ಅವು ನಮ್ಮ ತುಳುನಾಡದ ಸಂಸ್ಕೃತಿ ತುಳುನಾಡಿನ ಆತೊಂದು ಸಂಸ್ಕೃತಿ ಉಂಟು ತುಳು ಒಂದು ಭಾಷೆ ಮಾತ್ರ ಇಡೀ ವಿಶ್ವನು ಕೊಂಡ ತುಳು ಜನತ್ತು ಮಾತ್ರ ಎಡ್ಡೆಂದು ನಕಲಿ ಸತ್ಯಾದಿಗೆ ಧರ್ಮವಂತೇರಿ ನಿಷ್ಠಾವಂತೇರಿ ನಿಖಲಿ ಓಡ ತಿಕ್ಕಂದು ನಮ್ಮ ಅಪ್ಪೆ ಆ ನಿಜಿಟ್ಟು ನನಾತ್ ಬರಬಾರ್ದು ದೇವರು ಆರೋಗ್ಯ ನನಾತ್ ಆರೋಗ್ಯ ಬರಡಿ ಅಂತೇಳಿ ನಿಖಿಲ ನಮ್ಮ ಆವತ್ತ ಪತ್ರಕರ್ತರನ್ನ ಪರಿಪೂರ್ಣ ಸಹಕಾರ ನಮ್ಮದ ಆರೋಗ್ಯ ಏಪುಳ ಬೆರಿ ತಟ್ಟಂತೆ ಉಳ್ಳ ಆಶೀರ್ವಾದ ಮಟ್ಟಂತೆ ಉಳ್ಳ ಅನ್ಯದ್ದಾಗಲೇ ಆ ಈ ಕಾರ್ಯಕ್ರಮ ಉಳಿತು ಇಲ್ಲಿ ಎತ್ತಬೇಕು ಭಾರಿ ಖುಷಿ ಆಗಿದೆ ಇದೆಲ್ಲ ನಾನು ಸತ್ತು ಒಂದು ಸಾಧ್ಯ ನಿಖಿಲಿ ಮಾತ್ರ ಅವಕಾಶ ನಿಪ್ಪತ್ತಿನ ಪಾತ್ರ ಬಿಡುಗಡೆ ಮಲ್ಕ ಮಧ್ಯ ಪದ ಬಿಡುಗಡೆ ಮಲ್ಪ ಗೊತ್ತು ಇಂಥ ಆಧುನಿಕ ಕಾಲಘಟ್ಟ ನಮ್ಮ ಡಿಜಿಟಲ್ ಮಾಧ್ಯಮಗಳುಲ್ಲ ಉವೇ ನಮ್ಮ ಪದ ಬರೆದು ಅವೇನು ಪುಸ್ತಕ ಬರೆದು ಅವೇನು ಕ್ಯಾಸೆಟ್ ಮಲ್ಪ ಕಾಲಘಟ್ಟ ಇದ್ದೆ ಅವೇನು ಪೂರ ಡಿಜಿಟಲ್ ಮಾಧ್ಯಮಗಳು ಯೂಟ್ಯೂಬ್ ರಿಲೀಸ್ ಮಲ್ಪಂಚಿನ ಸಂದರ್ಭ ಇನಿ ನಮ್ಮ ಶೀಶಾವಾಸೆ ಒಂಜಿ ಪದ ಬರೆಯುತ್ತೇವೆ ಆ ಪದ ಹರನೂರ ದಾರಿ ಬಣ್ಣದು ಆಯ್ತಾ ಸುರುತ ಒಂಜಿ ಚರಣ ಹೆಂಚೆ ಬರ್ಬೋದು ಹರನೂರ ದಾರಿಯು ಹರ ದೂರವೇನಲ್ಲ ಭಕ್ತಿಯ ಮನದಲ್ಲಿ ಶಿವ ನಿತ್ಯ ಇಹನಲ್ಲ ಹರ ದೂರವರೆಗೂ ಕಲ್ಲಿಲ್ಲ ಮುಳ್ಳಿಲ್ಲ ಹರ ದೂರವರೆಗೂ ಕಲ್ಲಿಲ್ಲ ಮುಳ್ಳಿಲ್ಲ ಹಾದಿಯ ಅಂಚಲ್ಲಿ ಕವಲಂತೂ ಇಲ್ಲ ಹಾದಿಯ ಅಂಚಲ್ಲಿ ಕವಲಂತೂ ಇಲ್ಲ ಇಂಚ ಪಂಡಿ ಭಕ್ತಿದ ಸುಗಿಪು ಆ ಪದವಿತ ನಮ್ಮ ಆ ಅರ್ಪಣೆ ಮಾಡ್ತಿದ್ರು ನಮ್ಮ ನಿವೃತ್ತ ಶಿಕ್ಷಕಿಲಾದ ಅಂಚನೆ ಕುವೆ ಶಾಸ್ತ್ರ ವಿಷ್ಣುಮೂರ್ತಿ ದೇವಸ್ಥಾನದ ವ್ಯವಸ್ಥಾಪನ ಸಮಿತಿದ ಸದಸ್ಯರಾದ ಕಂಚಿನ ಹಿರಿಯರಂಚಿನ ನಮ್ಮ ಶಂಕರಿ ಮೇಡಮ್ ಪಡ್ತಾರೆ ಮೊಬೈಲ್ ಯೂಟ್ಯೂಬ್ ಅವೇನು ಉಡುಗೊರೆ ಮಾಡ್ತಾರೆ ಅಂಚನೆ ಸಂಗೀತದ ಒಂದು ರೂಪನು ಪ್ರಕಾರ ಶರತ್ ಬಿಳಿನಲ್ಲೇ ಪಂಡದು ಆ ರೀತಿ ನಮ್ಮ ಲೇಸ್ಗೆ ಬರುಳಿತ್ತದೆ ಬರ್ಪೆ ಪಂಡಲ ಪಂಡಿತರಿಗೆ ಆಡ ಅಕೇರಿಲು ಕೊತ್ತೂರು ಆಗಿ ಅದರ ಒಂಜಿ ರಸ್ತೆ ತಡೆಯಾದ ಬರ ಆತಿಸಿ ಅಂತ ಆರ್ನ ಅನುಪಸ್ಥಿತಿಯಲ್ಲಿ ನಮ್ಮ ಶರತ್ ಬಿಳಿನೆಲೆ ಆರ ಈ ಸಂದರ್ಭ ನಮ್ಮ ನೆನಪು ಮಾಡ್ತದ್ದು ಅಂಚನೆ ಈ ಪದದ ಪಂಡಿನಾರು ಸರಿಗಮಪ ಖ್ಯಾತಿದ ವಿಶಾಖ್ ನಾಗಲಾಪುರ ಪಣದು మరి పొర్లదారన సిరి కంటడ పద్యను పంతిరి అంచనే ఆ పదను పంతినంచిన విశాఖల ఐకొంచెం సంగీత రూపకునంచిన ಶರತ್ ಬಿಳಿಲೆ ಒಕಾಯ್ತ ಮೂಲಕರ್ತನಿಂಚಿನ ಶೀಶಾವಾಸವಿಲ್ಲ ಮಾತೆಲ್ಲ ಸೊಲ್ಲನ ಸಂದೈತ ಮತ್ತದು ಈ ಪದನು ಲೋಕರ್ಮೆಗೆ ಐನೊಂಜಿ ಉದಿಪರ ಮತ್ತಕರ್ನಂಚಿನ ಶಂಕರಿ ಮೇಡಫ್ರೆಂಡ್ ಪಾಠ ಮಾಡೋಕೆ ದೇವೇರುನ ಪದ ಗಮನವು ಸೊನ್ನೆನ ಸಲ್ಲವರು ಅಂಜನೆ ಎಂಕಿನ ರಾಮದೇವೇರು ಶ್ರೀಕುವೆ ಶಾಸ್ತಾರ ವಿಷ್ಣುಮೂರ್ತಿನ ಅಡಿ ಅವರಿಗೆ ವಂದನೆ ಮಂತೊಂದು ಈ ಒಂಜಿ ಪ್ರೆಸ್ ಕ್ಲಬ್ ಭವನ ಮುಲ್ಪ ಈ ಒಂಜಿ ವಿಶೇಷ ಕಾರ್ಯಕ್ರಮಡು ಯಾನು ಒಂಜಿ ಧೂಳಾದು ಬರ್ತದು ಅಂತದೇ ಮೂಲು ಇದೇ ಇಂದು ಎನ್ನ ಒಂಜಿ ಮಲ್ಲ ಭಾಗ್ಯ ಒಂದು ಯಾರು ತೆಗೆಯುತ್ತೆ ಇಂದಕ್ಕೆ ಕಾರಣಕರ್ತವಾಯಿನ ಶ್ರೀ ಶ್ರೀಶಾವಾಸವಿ ವಿದ್ಯಾಶ್ರೀ ಪರ್ಮರ್
ಅರೆಗೆ ದುಂಬುಗಾತಿಯಾನು ಅಭಿನಂದನೆಯನ್ನು ಸಲ್ಲಾವು ಇನ್ನಿತ ಈ ಒಂಜಿ ಲೇಸಿಡು ಗೇನದ ಬುಲೆ ತುಳು ಬರವುದ ಮುಡಿನು ಬಿಡುಗಡೆ ಮಲ್ಪೆ ನಂಚಿನ ನಮ್ಮ ವೆಂಕಟರಮಣ ಗೌಡ ಸರ್ ಸನ್ಮಾನ್ಯ ಒಂಜಿ ಮಲ್ಲ ಶಿಕ್ಷಣ ಸಂಸ್ಥೆತ ಆದ ಗುರ್ಕರು ಪರಮ ಪೂಜ್ಯರು ಅಂಚನೆ ಇನ್ನಿತ ಈ ಒಂಜಿ ಗುರ್ಕಾರ್ಮೆನು ವಹಿಸೊಂದಿನ ಶ್ರೀಮಾನ್ ಸಿದ್ದಿಕ್ ನೀರಾಜಿಯವರೇ ಅಂಚನೆ ನಮ್ಮ ತುಳು ಒಕ್ಕೂಟದ 10 ಅನೇಕ ಸಂಘ ಸಂಸ್ಥೆಗಳು ತನ್ನನ್ನು ಒಂಜಿ ತೊಡಗಾವಂದಿನ ಶ್ರೀಮತಿ ಹರಿನಾಕ್ಷಿ ಮೇಡಮ್ ಎಂಕ್ಲ ತುಳು ಒಕ್ಕೂಟದ ಅಧ್ಯಕ್ಷರಾಗಿದ್ದಾರೆ ಅಂಚನೆ ನಮ್ಮ ಈ ಒಂಜಿ ಮಸ್ತಿದೆ ಪೊಲಬು ಇಂದಿನ ಸಂಪಲಿಗೆದ ನಮ್ಮ ಊರಿ ಅಂಚಿನ ಶ್ರೀಶಾವಾಸವಿಯವರೇ ಅಂಚನೆ ಈ ಒಂದು ಪ್ರೆಸ್ ಕ್ಲಬ್ ಇದ್ದನ ಮಾಂತ ಎಂಕ್ಲನ ಕಿರಿಯಟ್ಲ ಎನ್ನ ಒಂದು 4 ಅಕ್ಷರ ಕಲ್ಪಾಯಿನ ನಾನು ಕಲ್ಪಾಯಿನಂತಹ ವೈಶ ಯಾನ್ ದಿಂಜ ತುಳು ತೆರಿನಾಲ ಅತ್ತು ಒಂಜೆ ಎಲ್ಲಿಯ ಬಾಲೆಯಾನು ತುಳು ತೊಂಬತ್ತಿಗೆ ಪಂಡ ಎನ್ನ ಮಾತೃಭಾಷೆ ಮಲಯಾಳ ಶಾಲೆಟ 41 ವರ್ಷ ಮುಂಜಿ ತಿಂಗಳು ಒಂದೇ ಶಾಲೆಟ್ ಕೆಲಸ ಮಾಡ್ತೆ ಅವಳು ಕನ್ನಡ ಆ ಕೊಟ್ಟುಗು ತರಗತಿ ತುಳು ಮಾತಾಡಿನ ಮಲ್ಲ ತಪ್ಪು ಬಲ್ಲಿ ಪಾತ್ರೆ ಬಲ್ಲಿ ಅಲ್ಲ ಇಂಚಿಪ ಕೆಲವು ವರ್ಷಕ್ಕೂ ತುಂಬ ತುಳು ಪುಸ್ತಕ ಬರ್ತೇನೆ ಪಠ್ಯ ಪುಸ್ತಕ ಅದ ಕಡ್ಡಾಯ ಅಂತ ಬರ್ತಿಜ್ಜಿ ಅವ್ರು ನಿಜವಾದ ತುಳು ಮಾಡಿ ಕಡ್ಡಾಯ ಬರ್ತದೆ ಇತ್ತುಂಡ ಬಹುಶಃ ಆ ತುಳು ಬುಕ್ಕೆಲ್ಲ ಜಾಸ್ತಿ ಒಂದು ಪ್ರಚಾರ ಆಯ್ತು ಮಾತಾಡಿಲ್ಲ ಗೊತ್ತಾಯ್ತು ಅಂಚಿನ ಒಂದು ದಾಲ ಈ ಒಂದು ಸಂದರ್ಭಗಳು ದಾಲ ತರಿಯಂದ್ರೆ ಯಾರು ಆದ ಇಷ್ಟೊಂದು ರದ್ದು ಸತ್ಯ ಅಂದ್ರೆ ತುಳುವಪ್ಪೆ ಕುಟ್ಟೋಟು ತಾಳ ಮಕ್ಕಳು ಎಲ್ಲ ಶ್ರೀಶಾವಾಸವಿಲ್ಲ ಅದೇ ನಚ್ಚಿ ಮೇಡಮ್ ತೊಡಗದೆ ಒಂದು ರದ್ದು ಸತ್ಯ ಅಂದು ಆ ತಾಳ ಮರ್ತನೆ ಮಾಡ್ತಾನೆ ಅಂಚ ಈ ಒಂಜಿ ಈ ಪುಸ್ತಕವನ್ನೆಲ್ಲ ಅಂಚನೆ ಈ ಒಂಜಿ ಕವನನ್ನು ಪದ್ಯನು ಹರದಾರಿ ಪಂಪುನಂಚನ್ನ ಒಂಜಿ ಪದ್ಯ ಬಾರಿ ಪೋಲುದ ಪದ್ಯ ಒಂದಿಲೆ ಕೊಡೋದು ಒಂದು ಭಕ್ತಿ ಗೀತೆ ಅಂತ ಬರೋದು ಬುಕ್ ಒಂದಿಲೆ ಕೊಡೋದು ಅವು ಭಾವಗೀತೆಗಳೇ ಬಾರಿ ಬಾರಿ ಅರ್ಥ ಆಯ್ತು ದಿಂಜಿದುಂಡು ಹರನೂರ ದಾರಿಯು ಹರದೂರವೇನಲ್ಲ ಭಕ್ತಿಯ ಮನದಲ್ಲಿ ಶಿವನಿತ್ಯ ಈಹನಲ್ಲ ಹರದೂರದವರೆಗೂ ಕಲ್ಲಿಲ್ಲ ಮುಳ್ಳಿಲ್ಲ ಹಾವಿಯ ಅಂಚಲ್ಲಿ ಕವಲಂತೂ ಇಲ್ಲ ಭಕ್ತಿ ಭಾವದಿ ನೋಡು ಮನದಲ್ಲಿ ಮನೆ ಮಾಡಿ ಹೃದಯದ ಮಂಟಪದಿ ನೆಲೆಸಿಹನಲ್ಲ ಭಯವದು ಯಾತಕ್ಕೆ ಏಕಾಗ್ರ ಧ್ಯಾನಕ್ಕೆ ಪ್ರೇಮದ ಕಣ್ಣಲ್ಲಿ ನೋಡುವನಲ್ಲ ಅತ್ತ ಗಂಗೆಯ ಸ್ಮರಿಸೆ ಇತ್ತ ಗೌರಿಯ ಜಪಿಸೆ ಕ್ಷಣದಲ್ಲೇ ಒಲಿದೊಲಿದು ಬರುದಿಹನಲ್ಲ ಶವಭಸ್ಮ ಲೇಪಿಸುತ್ತೆ ತಾಂಡವ ಗೈಯುತ್ತಲಿ ಮುಕ್ಕಣ್ಣ ಮೂಲೋಕ ಪಾಲಿಪನಲ್ಲ ಶಕ್ತಿಯ ತೋರುವನು ಶಕ್ತ ಮಾನಸವನು ಮುಕ್ತಿಯ ಇನಿ ಮಲ್ಲ ಮಲ್ಲ ಕವಿಕುಲು ಬರೆಯಲ್ಲ ಐಕ್ ಜಾಸ್ತಿ ಪುಗರ್ತೆ ಬರ್ಪುಂಡು ಅಂಡ ಶ್ರೀಶಾವಾಸವಿ ಬರೆಯಿನತ್ಯ ಈ ಒಂಜಿ ಪದ್ಯ ಆ ಮಲ್ಲ ಕವಿಲೇನ ಒಂಜಿ ನೆಕ್ಕೆ ಎತ್ತು ಸಾಲಿಗೆ ಎತ್ತದ ಎನ್ನ ಮನಸ್ಸಿಗೆ ತೋಜುಂಡು ಒಟ್ಟಾರೆ ಅದು ಕೈಲಾಸ ನಮ್ಮ ಕೈಗೆ ಉಂಡು ಐಕೆ ಬಂತನೆ ಕಾಯಕವೇ ಕೈಲಾಸ ಅಂದೇನೆ ಬನ್ನಿ ಆ ಶಿವೆ ಓಡೋಳ ಉಳ್ಳೆ ಅಂಡ ಆ ನಿರ್ಮಲವಾಯಿನ ಭಕ್ತಿಗೂ ನಿಷ್ಕಲ್ಮಶವಾಯಿನ ಭಕ್ತಿಗೂ ಶಿವೆ ಒಲಿದು ಬರ್ತದೆ ನಮ್ಮ ಏತೋ ಪುರಾಣ ಕಥೆಲೇನು ಒಂದೇಟು ಓದ್ತ ತೆರೆಯೊಂದ ಅಂಚನೆ ಮುಲ್ಪ ಶಿವ ಪಂಡ ಕೇವಲ ಈಶ್ವರೇ ಪಂಡದತ್ತೆ ಒಟ್ಟಾರೆ ದೈವ ಭಕ್ತಿ ಆ ದೇವರನ್ನ ಮೇಲಿನ ದೇವರನ್ನ ಮಿತ್ತು ನಂಬಿಕೆ ಬೋರ್ಡು ಪಂಡದು ಈ ಒಂಜಿ ಇಂದೆತ್ತ ನಿಜವೈನ ಅರ್ಥ ಐತ ಹಿಡಿದು ಏತೋ ಭಾವಾರ್ಥವನ್ನು ಅವು ಆರೆ ಬಂದೋಡತ್ತೆ ಬಹುಶಃ ಆಯ್ತ ಅರ್ಥನು ಒಂಜಿ ಕವಿ ಬರೆಯಿನ ಭಾವಗೀತೆ ನಂಗೆ ಇನ್ನು ವಿವರಣೆ ಮಾಡ್ಕೊಳ್ಳಿ ಅವು ಆಯ್ತ ಅರ್ಥ ಪೂರ್ತಿ ನಂಗೆ ಗೊತ್ತಾಗಿ ನಿಜವಾದ ಅರ್ಥ ಅಖೇ ಬರೋಡಾತೆ ಆ ಕವಿ ಕುಲ್ಲಿ ಅಂಚಿನ ಒಂಜಿ ಎಂತೆ ಪದ್ಯನು ಬರೆತು ನಾನು ನಮ್ಮ ಶ್ರೀಶಾವಾಸವಿ ಅದ್ರ ಬಗ್ಗೆ ಕೇಳಿದಾಗ ಓದ್ನಾಗ ನಮ್ಮ ಹರಿನಾಕ್ಷಿ ಮೇಡಮ್ ಓದ್ನಾಗ ಎನ್ನ ಕೈದಲ್ಲೇ ಪುನಃ ಪಣ್ಣು ಅಣ್ಣ ಎಂಕ್ ಜಾಸ್ತಿ
ಬ್ರಹ್ಮಕಲಶೋತ ಶ್ರೀ ಶಾಸ್ತ್ರ ವಿಷ್ಣುಮೂರ್ತಿ ದೇವಸ್ಥಾನದ ಆ ಒಂದು ಬ್ರಹ್ಮಕಲಶೋತ ಸಮಯ ಇಟ್ಟು ಆಗ ಒಂಜಿ ಸಿಡಿ ಬಿಡುಗಡೆ ಮಲ್ತೇವೆ ಆ ದೇವರ ಬಗ್ಗೆ ಐದು ಬುಕ್ಕ ಎಂಕ್ಲೆಗೆ ಒಂದು ಜಾಸ್ತಿ ನೋಡ ಅತ್ತೇಟ ಆರು ದೂರ ದೂರ ಇಟ್ಟಿರಲ್ಲ ಪರ್ಮಲೆಗೆ ಬರ್ತದೆ ಬುಕ್ಕನೇ ಅದು ಐದು ಬುಕ್ ಅಲ್ಪ ಶಾಲೆ ಅಪಗಬಾತು ಒಂದು ಬುಕ್ ಫೋನ್ ಮತ್ತೊಂದು ಎಂಕ್ಲ ಪಾಠ ಒಂದು ಎಂಕ್ಲೊಳಗಿ ಒಂಜಿ ಎನ್ನ ವಿದ್ಯಾರ್ಥಿನಿ ಅತ್ತ ವಿದ್ಯಾ ಅಣ್ಣ ಎನ್ನ ಅಪ್ಪೇ ಇಲ್ಲದಿಗೆ ಗಿಟ್ಟ ತಗೊಂಡು ಗಿಟ್ಟ ಉಳ್ಳ ಇಲ್ಲ ಅಂಚಾದ ಭಾರಿ ಒಂಜಿ ಅಭಿಮಾನ ಹಾಕೊಂಡು ಒಂಜಿ ಹಳ್ಳಿಗೆ ಪುಟ್ಟನ ಕನ್ನಡ ಶಾಲೆಟ್ ಒಂಜಿ ಬದಿ ಒಂಜಿ ಎಲ್ಲೇ ಶಾಲೆ ಇಟ್ಟು ಕಲ್ತು ನಂಚಿನ ಕೊಂಡು ಇನಿ ಈಡಿನ ಮುಟ್ಟ ಎತ್ತದೇದು ಬಂದಾಗ ಇಂದು ಆಡಿನ ಸಾಧನೆ ನೆಕ್ ಪೂರ ನಮ ಮೆಚ್ಚೋಡಾಯಿನ ವಿಷಯ ಐದು ಒಟ್ಟಿಗೂ ನಿಖಿಲ್ನ ಈ ಪ್ರೆಸ್ ಕ್ಲಬ್ ತನ್ನ ನಿಖಿಲ್ನ ಪೂರ ಸಹಕಾರ ಆರಿಗುಂಡು ಪೂವೇರಿ ಪತ್ರಿಕೆದ ಆ ಒಂಜಿ ಸಹಕಾರ ಎಲ್ಲ ಆರಿಗುಂಡು ಒಂಜಿ ಪುಸ್ತಕ ಬರೆಪುಣೆ ಬಂದ ಇದು ಸುಲಭದ ವಿಷಯ ಎಲ್ಲ ಪುಸ್ತಕ ಬರೆ ಅಕ್ಕರೆ ಅಕ್ಕರ ಉಂಟು ಅವು ಅಕ್ಷರಕ್ಕೆ ಆದಿಂದ ಲಾದವರೆಗೆ ಅಂಚಿನ ಇಪ್ಪುನಂಚಿನ ಅಕ್ಷರಗಳನ್ನು ಸೇರಿಸಾದು ಇಂಜಿ ಕವನ ಎಂದು ಬರೆ ಜೋಗ್ಲೆಗಾಡು ಕಿನ್ನಿ ಜೋಗ್ಲೆಗೆ ಬೋಟ ಅಣ್ಣ ಐಕೆ ಎಂಟು ಸಾಮಾನ್ಯ ಯಾರು ಐನು ಉಚಿತವಾದ ಅಲ್ಪ ಇಡಿ ಎಂಟ್ಲ ಬಡದನೂರು ಬ್ರಾಹ್ಮಣರು ಕುಂಬ್ರ ಅಂಚಿ ಎಂಟ್ಲ ಕ್ಲಸ್ಟರ್ ಒಳಪಟ್ಟಣ ಶಾಲೆಗೆ ಕೊಡಿ ಸಾಧಾರಣ 30-35 ಎಂಟು ಐಕೆ ಆಡಿ ಆಂಡ ಈ ಕೊಂಡು ಎಷ್ಟೋ ಪುಸ್ತಕಗಳನ್ನು ಬರೆದು ಬಿಡುಗಡೆ ಮಾಡ್ತೇವೆ ಏನಂದ ಪುಸ್ತಕ ಬರೆದು ಆಯ್ತು ಅದೇ ಖರ್ಚುಂಡು ತನ್ನ ಸರ್ವಸ್ವವನ್ನು ಐಕೆ ಕೊರಡಾಪುಂಡು ದಾರ ಪೈಸೆ ಮಲ್ಪೆ ಮಲ್ಲೆ ಇಟ್ಟು ನಷ್ಟನೇ ಅಂತಂದ್ರೆ ಏನೇ ಅಲ್ಲ ಅಂಚಾದ ಅಲ್ಲಿಗೆ ನಮ್ಮ ಮಾತಿರ್ಲ ಒಂಜಿ ಮಲ್ಲ ಕಾಡಿ ಗೊತ್ತು ನನ್ನ ಆಟ ಅಲ್ಲ ಪುಸ್ತಕಗಳು ಬಿಡುಗಡೆ ಅವಡು ಅಂಚನೆ ಹಳ್ಳಿದ ಜೋಕ್ಲೆಗ ಶಾಲೆದ ಬಡಗನೂರು ಶಾಲೆದ ಜೋಕ್ಲೆಲ್ಲ ಪ್ರೋತ್ಸಾಹ ಕೊಟ್ಟು ಅಟ್ಲೇನ ಬರಲ್ಲ ಪಾಡೊಂದು ಒಳ್ಳೇದಲ್ಲ ಬಹುಶಃ ಅಂಚಿನ ಜೋಕ್ಲೆ ಇಲ್ಲ ಐತ ಒಟ್ಟಿಗೂ ಮಾಯದ ಬುಕ್ಕಲೊಳಗೆ ಗರಿ ಸೇರಿದ್ರು ಕೋಡೆ ಎಂಕಲ್ನ ಪಡುಮಲೆ ಶಾಸ್ತ್ರ ವಿಷ್ಣುಮೂರ್ತಿ ಸನ್ನಿಧಿ ಒಂಜಿ ಗ್ರಾಮ ಧರ್ಮ ಅಭ್ಯುದಯ ಸಮಿತಿ ಆಗಿ ಅಡೆಲ್ಲ ಫೋನ್ ಮಾಡ್ತಿದ್ದೆ ಬಲೆ ವಿದ್ಯಾ ಅಂಚೆ ಆಡ್ಕೊಡಿ ಬರ್ತೇನೆ ಆಗ ಒಂದು ಧರ್ಮ ಅಭ್ಯುದಯ ಸಮಿತಿ ಪ್ರಧಾನ ಕಾರ್ಯದರ್ಶಿ ಆದ ಆಗ ಐಕೆಲ ಅಂದು ಐಕೆಲ ಅಭಿನಂದನೆ ಸಲ್ಲಿಸಾವುದಿಲ್ಲ ಅಂಚನೆ ನನಾದ ಆರಿನ ವಿದ್ಯನ ಕೀರ್ತಿ ಆ ಒಂದು ಕೀರ್ತಿ ಪತಾಕೆ ಬಾನೆತ್ತರ 2 ಬಂಡದು ನಾನು ಸಮಸ್ತ ದೇವರ ಪ್ರಾರ್ಥನೆ ಮಾಡ್ಕೊಂಡೆ ಅಂಜನೆ ಈ ಒಂದು ಪ್ರೆಸ್ ಕ್ಲಬ್ ಡಿಪುನ ನಿಖಿಲ್ನ ಅಂಜನೆ ನಿಖಿಲ ನನಾದ ಶಕ್ತಿ ದೇವರ ಕೊರಡು ಈ ಒಂದು ಅವಕಾಶ ನಿಮ್ಗೆ ಇನ್ನು ಶುರು ಆದ ಯಾರು ಮುಡ್ಕೋಬರ್ತದೆ ಉಂಟದೆ ಈ ಒಂದು ಪ್ರೆಸ್ ಕ್ಲಬ್ದ ಭವನಗಳು ಎಲ್ಲಿ ಅಲ್ಲ ಜನ ಎಲ್ಲಿ ಅಲ್ಲ ಎಷ್ಟೋ ಒಂದು 1000 ಜನ ಕೂಡಿನ ಒಂದು ಜಾಗ ಬಂದಿದ್ದು ಎನ್ನ ಮನಸ್ಸಿಗೆ ತೋಜಿಂದು ಅಂಚಾತ ನಿಕ್ಲೆಗೆ ಆಚರಣೆ ಸಲ ಒಂದು ನಿಕ್ಲೆನ ಜೀವನಲ್ಲ ಎದ್ದೇ ಆವಡು ಆ ದೇವರು ಮಾತೆಲ್ಲ ಸಕಲ ಐಶ್ವರ್ಯ ಭಾಗ್ಯ ನೆಮ್ಮದಿ ಶಾಂತಿ ಸುಖ ಪೂರ ಒದಗಾದ ಕೊರಡು ಶ್ರೀವಿದ್ಯೆಗಳ ನನಾತ್ ಸುಖ ಶಾಂತಿ ನೆಮ್ಮದಿ ಅಂಚನೆ ಆರಿನ ಜೀವನ ನನಾತ್ ನನ್ನ ಮೂಲ ಭಾಷೆ ಕೊಂಕಣಿ ಭಾಷೆ ಈಗ ಗೋವಾಡ ಬೆಲ್ತ ಮತ್ತೆ ಗೌಡ ಸಾಗಣೆ ಸತ್ಯಗೋ ಸ್ವಲ್ಪ ಕೊಂಕಣಿ ಮಾತಿನ ಕ್ರಿಶ್ಚಿಯನ್ಸ್ ಇವರು ಕೊಂಕಣಿ ಮಾತಿನ ಕ್ರಿಶ್ಚಿಯನ್ಸ್ ಗೋವಾದ ಗೌಡ ಸಾರಸ್ವತ ಬ್ರಾಂಡೆಡ್ ವಸ್ತು ನೀಡಿ ಬೆತ್ತ ಬೆತ್ತ ಕಾರಣ ಬೆಲ್ತ ಬರ್ತಾರೆ ಯಾರಲ್ಲ ಅಂತ ಇವ್ರಿಗೆಲ್ಲ ಪೂರ್ವಜರು ಬರ್ತಾರೆ ఇంకా ಅಪ್ಪೆ ಭಾಷೆ ಕೊಂಕಣಿ ಪಣ್ತಾರ ತುಳು ಪಣ್ತಾರ ನಮ್ಮ ತುಳುನಾಡದ ವಿಶೇಷವೇ ಬೇರೆ ಬೇರೆ ನಮ್ಮ ಭಾಷೆಗಳು ಸುಮಾರು ಬ್ಯಾರಿ ಭಾಷೆ ಉಂಟು ಮತ್ತೆ ಅಂಜನೆ ಮಲಯಾಳಂ ಇದೆ ಕೇರಳದಲ್ಲಿ ಮತ್ತೆ ಬೇರೆ ಬೇರೆ ಜನಗಳು ಮಲಯಾಳಂ ಉಂಟು ಮರಾಠಿ ಭಾಷೆ ಮರಾಠಿ ನಾಯಕಿ ಅಳಿವಿಡ ಅಂಚಿ ಉಂಟು ಮುಗಿಯೊಂದು ಆ ಭಾಷೆ ಮರಾಠಿ ನಾಯಕರಿಗೆ ಇರಲಿಲ್ಲ ಅಕ್ಕಳಿಗೆ ಅಕ್ಕಳ ಭಾಷೆ ಮಾತಾಡಲ್ಲ ತುಳು ಭಾಷೆ ತುಳು ಭಾಷೆ ಗೊತ್ತಿದೆ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ತಾರನಾಥರನ್ನ ಬಾರಿ ದೋಸ್ತಿ ನೋಡಿ ಬೇರೆ ಮಂತ್ರ ನೋಡಿ 70 ಪೇಪರ್ ಮರಾಠಿ ಪಾತ್ರದಿತ್ತೆ ತುಳು ಭಾಷೆ ಪಾತ್ರದಾಗ ಹಿಂಗೆ ಒಂದು ಪ್ರೋಗ್ರಾಮ್ ಲೆಕ್ಕರ ಅನಿವಾರ್ಯ ಕಾರಣ ಬರ ಅದಕ್ಕೆ ಪಾತ್ರನಾಗ ಬಂದಿರಿ ಹೈಸ್ಕೂಲ್ ಸರ್ ಅನ್ಕೊಂಡು
ಅಪ್ಪಗ ನಾನು ಬರ್ತಾ ಇದ್ದೀನಿ ಶಾಲೆಗೆ ಅದಕ್ಕೆ ಪಾತ್ರೆದಾಗ ಬಂದಿರುತ್ತೆ ತುಳು ಭಾಷೆದ ಪಠ್ಯ ಉಂಡಿತ್ತೆ ಸಬ್ಜೆಕ್ಟ್ ಉಂಟು ಜೋಗ್ಲಿಕ್ಕೆ ಮಸ್ತ್ ಜನ ಗೊತ್ತಿದ್ವಿ ಹೈಸ್ಕೂಲ್ ಲೆವೆಲ್ ಪ್ರೈಮರಿ ಡಿಪಿ ಹೈಸ್ಕೂಲ್ ಲೆವೆಲ್ ತುಳು ಭಾಷೆ ಆಪ್ಷನಲ್ ಅದು ಹಿಂದಿನ ಬದಲು ತುಳು ಎಂಟೆ ಸ್ಕೋರಿಂಗ್ ಮಾರ್ಕ್ಸ್ ಸುಮಾರು 500 ಜನ ಯುವಕರು ಉಡುಪಿ ದಕ್ಷಿಣ ಕನ್ನಡ ಜಿಲ್ಲೆ ಎಕ್ಸಾಮ್ ಬರೆದು ಎಂಟೆ ಮಾರ್ಕ್ಸ್ ತೆಗೆದುಕೊಂಡಿದ್ದೆ ಖುಷಿ ಅಣ್ಣ ಬಲೆ ಪುಸ್ತಕ ಮತ್ತು ನೀವು ಸಾವಿರದ ಪುಸ್ತಕ ಶಾಲೆ ಬರ್ಕೊಂಡು ಗೊತ್ತಾ ಪಂಚ ತುಳು ಭಾಷೆ ನಮ್ಮ ಮಾತೃಭಾಷೆ ನಪ್ಪೆ ಭಾಷೆ ನಮ್ಮ ಮಸ್ತ್ ಜನ ಹೊರಾಂಗ ಸೇರಿದಾಗ ಒಂದು ತುಳುತ್ತಾಯಿ ತಿಕ್ಕೇದು ಮಾಡ ಬಿದ ಓಡೆಲ್ಲ ಮಾತಾಡ ತುಳುಟೆ ಮಾತಾಡ ಇಂಗ್ಲಿಷ್ ಉಪಯೋಗ ತುಳು ಮಾತಾಡಿ ನಿಮ್ಗೆ ಭಾಷೆನೇ ಚೇಂಜ್ ಆಗಬೇಕು ನಮ್ಮ ವಾ ಭಾಷೆ ಇಂಗ್ಲಿಷ್ ಮಾತಾಡೋದಕ್ಕೆ ಏಕೆ ತುಳುತ್ತಾಯಿ ತಿಕ್ಕೇದು ಬಂದಾಗ ತಕ್ಷಣ ತುಳು ಬರ್ತೀನಿ ನಮ್ಮ ಬಾಯಿ ಆದ್ರೆ ಈ ಪಾತೆರ್ನ ಭಾಷೆಗೆ ಲಿಪಿ ಉಂಡು ಮಾಡೋದು ಮಸ್ತ್ ಜನ ಗೊತ್ತಿತ್ತು ಐ ಲಿಪಿ ಉಂಡು ಐನು ಬರೆಯರ ಹಾಕೊಂಡು ಐನು ಓದರ ಹಾಕೊಂಡು ಸಾಹಿತ್ಯ ರಚನೆ ಆ ತುಳು ಭಾಷೆ ಇನಿ ಅವು ನಮ್ಮಷ್ಟು ಡೆವಲಪ್ ಅಭಿವೃದ್ಧಿ ಅವು ಇನಿ ಆ ಸ್ಥಿತಿಗೆ ನಮ್ಮ ಇತ್ತೆ ತುಳು ಬರೆದಾಗ ತುಳು ಲಿಪಿ ಪೇಪರ್ ನೋಡ್ತಾರೆ ಸಾಧ್ಯ ಇಜ್ಜಿ ಕನ್ನಡನೇ ಬರೀ ಕೊಂಕಣಿಗೆ ಲಿಪಿ ಇಜ್ಜಿ ತುಳು ಕನಿಷ್ಠ ಲಿಪಿ ಉಂಟು ಕೊಂಕಣಿ ಭಾಷೆಗೆ ಲಿಪಿ ಇಜ್ಜಿ ಎಲ್ಲ ಕನ್ನಡನೇ ಬರೀ ಕೊಂಕಣಿ ಅಂಚ ಈ ಬಾರೆ ಒಂದು ಖುಷಿ ಉಂಟು ಎಲ್ಲೇ ಪ್ರಾಣ ಸಾಧನೆ ಮಾಡ್ತೀವಿ ಈ ಶೋಕದ ಪದ್ಯ ಭಾವಗೀತೆ ಹೆಂಗ್ ಈ ಧರ್ಮದ ಬಿತ್ತು ಮಸ್ತ್ ಹಿಂದಿದ್ಯ ಮನುಷ್ಯ ಧರ್ಮ ಮನುಷ್ಯ ಧರ್ಮ ಮಾತ್ರ ಶ್ರೇಷ್ಠ ಬೇತೆ ವಾ ತಮಗಿಲ್ಲ ಬಣ್ಣ ಇರುತ್ತ ಧರ್ಮ ದೇವರ ಬಗ್ಗೆ ಖುಷಿ ಅಜ್ಜ ಎಲ್ಲ ಸಾಲಿಗೆ ಸೇರ್ನ ಎಕ್ಲಾಜಿ ಫುಲ್ ಹೋಗಿತ್ತೆ ಅಜ್ಜ ಸುಮಾರು ಸತ್ಯ ವಿಷಯಗಳನ್ನು ಪಂಡಿರ ನಮ್ಮ ಸ್ಥಿತಿ ದಾಯ ಇಂಚ ಆಗ್ತಿದೆ ಶಿಕ್ಷಣ ಇದ್ದಾನೆ ಇನಿ ಈ ನಮ್ಮ ಸಂಸ್ಕೃತಿ ಇಂಚ ಹಾಲವನ್ನು ನಮ್ಮ ಒಟ್ಟು ಮಾತಲ್ಲ ಒಟ್ಟಿಗೆ ಬದುಕುವ ಸಂಸ್ಕೃತಿ ಇನಿ ಹೊಡಿಬಡಿ ಸಂಸ್ಕೃತಿ ಅಲ್ದಾಯೇ ಬದಲಾವಣೆ ಒಂದು ಆ ಹೊಡಿಬಡಿ ಸಂಸ್ಕೃತಿದ ಕಾಲಾಡು ಉಂಟು ಅಡಿಯಾಡು ಕಾಲಾಡು ನಾಶ ಹೊಂದಿಕ್ಕಿನ ಜನ ಏರಿ ಕಷ್ಟ ಹೊಂದಿಕ್ಕಿನ ಜನ ಏರಿ ಆಯ್ತ ಮಾತ ಲಾಸ್ ಮಾಡ್ತೇವೆ ಜೀವಹಾನಿ ದುಃಖ ಐ ಪೂರ ಅನುಭವಿಸುವ ಜನ ಏರಿ ಆ ಜನಕ್ಕೆ ಮೂಲ ನಿವಾಸಿ ಹೋಗ್ಬೋದ ಈ ನಾಡದ ಮೂಲ ನಿವಾಸಿಗಳು ಅವು ಕೂಡ ಸರಿಯಾದ ಒಂದು ನಕಲೆ ಹತ್ತಾವ ದಾಯಿಂಚ ಮಂತದ್ದು ಲಿಂಚ ಮಂತರವಲ್ಲಿ ಈ ರೀತಿ ಒಂದು ಮಲ್ಲ ತಿಳುವಳಿಕೆ ನಮ್ಮ ಜನಕ್ಕೆ ಬರೋದಾಂಡ ಸಾಹಿತ್ಯ ಎಲ್ಲ ಈಗ ಸಾಧ್ಯ ಉಂಟು ಪತ್ರಕರ್ತರಿಗೆ ಅಷ್ಟು ಸಾಧ್ಯತೆ ಮಲ್ಲ ಸಾಧ್ಯತೆ ಉಂಟು ಸತ್ಯ ಮಾಡ್ಕೊಂಡು ಅಂತೀರ ಆಯ್ತು ಒಟ್ಟಿಗೆ ಸಾಹಿತ್ಯ ಜನಕ್ಕೆಲ್ಲ ಮನವೊಲಿಸೋದನ್ನ ಸಾಧ್ಯತೆ ಇರಲ್ಲ ಇಂದಿನ ಪೂರ್ವಕ್ಕೆ ಒಂದು ಇಲ್ಲಿ ಮಸ್ತ್ ಪಾತ್ರ ಹೋಗಿ ಅಲ್ಲಿ ಬಿನ್ಯಾಸ ಬರ್ತಾರೆ ಪಾತ್ರ ಹೋಗಿ ಟ್ರೈನರ್ ಅಂತ ಹೇಳಿದ್ರೆ ಈ ಕುಂತ ಸುಮಾರು 40 ವರ್ಷ ಟ್ರೈನರ್ ಆದ್ಮೇಲೆ ಬರ್ತಾರೆ ಅಂತ ಹೇಳಿದ್ರೆ ಅದು ಉಂಟಾಗ ಆ ಬಾರಿಗೆ ಹೆಜ್ಜೆ ಅವರು ಸಾಹಿತ್ಯ ಅದು ಹೆಂಚಿನ ಬರವಣಿಗೆ ಆರಂಭ ಮಾಡ್ತೀರಿ ಮಲ್ಲ ಬುದ್ಧರಿಗೆ ಹಾರೈಸ ನರಟ ಪಾತ್ರ ಜಾಸ್ತಿ ಪಾತ್ರ ಅದೇ ಪಾತ್ರ ಒಂದನಾಗ್ಬಿಟ್ಟು ಮುಗಿಸೋಲಿದ್ದೀನಿ ಸಂಘದ ಎಷ್ಟೋ ವರ್ಷದಿಂದ ಸಂಘದ ಸದಸ್ಯ 20-30 ವರ್ಷ ಕಳ್ಕೊಬೇಕಾ ಎಂಕ್ಲೇ ಇತ್ತೀನಿ ಕಂಡ 2 ವರ್ಷದಿಂದ ಎಂಕ್ಲೇ ಮಂದಿ ನನ್ನ ಮಗಳು ಸದಸ್ಯರಾಗುತ್ತೆ ಭಾರಿ ಖುಷಿ ಆಗಿರ್ತೀನಿ ಭಾರಿ ಖುಷಿ ಬಾರಿ ಎಂಕ್ನ ಸಂಘ ಬಂದು ಎಂಕ್ನ ಪತ್ರಕರ್ತ ಸಂಘ ಬಂದು ನನ್ನ ಮಗಳ ಹುಳಾರತ್ತ ಆಂಡ ಇತ್ತೆ ತಿಳ್ನಾಗ ಆ ಸಂತೋಷ ಎಂಕ್ಲಿಗೆ ಇಂಚ ಬಣ್ಣ ಗೊತ್ತಿದ್ದಿ ಅದ್ಭುತ ಸಾಧನೆಗಾರ್ತಿ ಕ್ರಿಯಾಶೀಲತೆ ಒಂಜಿ ರಡ್ಡತ್ತಿ ಛೆ ಓಡ ಮುಖದ ಫಿಲ್ಮ್ ನೆಟ್ಟು 2-3 ಫಿಲ್ಮ್ ಚಿತ್ರಕರ್ತೆ ಬರೆಯಿನ ನಿರ್ದೇಶನ ಮಾಡ್ತಿದ್ದಾರೆ ಎಂಕ್ಲಿಗೆ ಒಟ್ಟಿಗೆ ಒಳ್ಳೆಯದು ಬಂಡ ಐನಾತ್ ಹೆಮ್ಮೆ ಐನಾತ್ ಸಂತೋಷ ಬೇತದ ಎಂಕ್ಲಿ ಅಂಚಾದೆ ಬಂತು ದೂರ ಬಂತೀರ ಆರನ ಬಗ್ಗೆ ತುಳುತ ಬಗ್ಗೆ ಎಲ್ಲ ಬಂಡೆ ನಾನು ಬರೆಯರಿದ್ದಿ ಅಂಚದು ನಮ್ಮ ವಿಲ್ಫ್ರೆಡ್ ಡಿಸೋಜಲ್ಲ ನಿಮಗೆ ಎಂಚಿನ ಒಂದು ಸಂಘ ಮಾಡಿ ಒಂದು ಸಂಘ ಮಾಡಿ ಇನ್ನೊಂದು ಸಂದೇಶ ಉಂಡತ್ತ ಅವು ಸಂಸ್ಕೃತಿ ಅವು ಏನೇನು ಹೇಳ್ತಾರೆ ಅದೇನು ಇತಿಹಾಸ ಹೇಳ್ತಾರೆ ಕೊಂಜಿ ಎಂದಿದ್ದು ಎರಡು ತಾರೀಕು ಬರ್ತೀರಿ ಎಲ್ಲ ನೀವು ಮಾಡ್ತಿದ್ದ ನನವಾಗ ನೆಟ್ ಒಂದೆರಡು ಗುರುತುಂಟು ಫಾರಿನ್ ಗೊತ್ತು ಅಭಿನಂದನೆ ಸನ್ಮಾನ ತೊಂಬರ್ತೀವಿ ಓಟುವುದು ಸಕಲ ಅಂತ
ಅಂತ ಒಟ್ಟು ನಮಗೆ ಭಾರಿ ಸಂತೋಷ. ವಿದ್ಯಾಶ್ರೀನ ಸಾಧನೆ ನನ್ನೆಲ್ಲ ಎತ್ತರ ಬೆಳೆಯೋಡು ರಾಜ್ಯ ರಾಷ್ಟ್ರ ಮಟ್ಟ ಕುದರ್ಕೆ ಅಂಚನೆ ಇದು ನೊಟ್ಟಿಗೆ మీరు ಬಂದ್ಲೆಕ್ಕ ಪ್ರಾಥಮಿಕ ಹಂತ ಮೇಡಮ್ ಬಂಡ್ಲೆಕ್ಕ ಪ್ರಾಥಮಿಕ ಹಂತದೇ ತುಳು ಪಠ್ಯ ಒಂದು ಆಗ್ಬಿಲ್ಲಕ್ಕ ಆ ಸಾಧನದ ಬಗ್ಗೆ ಪ್ರಯತ್ನ ಮಾಡ್ಕೊಡು ಈಗ ನಮಕ್ ಪತ್ರಕರ್ತರ ನಮ್ಮಲ್ಲ ಏನಪಿರಾವುದಂತೆ ಒಂದು ಮಾಡ್ಕೊಡು ಕೆಲವೊಂದು ಅವಕಾಶಕ್ಕೆ ನಮಸ್ಕಾರ. ಎಂಕ್ ಒಂಜಿ ತಾರೀಕಿಗೆ ಬರ್ತ್ಡೇ ಒಂಜಿ ಕಾರ್ಯಕ್ರಮ ಇರ್ತದೆ ತುಳುವರೆ ಕಾರ್ಯಕ್ರಮ. ಆ ಕಾರ್ಯಕ್ರಮ ಎನ್ನ ಪುಸ್ತಕ ಆವಡಿತ್ತಂಡೆ ಇನ್ವಿಟೇಷನ್ ಬಂದಾಗ ದಾದೊಂದು ಕಾರಣ ಜಾರ್ದು ಪೋಂಡು ಇನ್ವಿಟೇಷನ್ ಪ್ರಿಂಟ್ ಆಯ್ತು. ಇನ್ವಿಟೇಷನ್ ಇಚ್ಚಂದ ಮಾಡ್ತಾರೆ ಆಪೋಜಿ ಬಂದಿನ ಕೊಡ್ತೋಡು ಲೈಕ್ ಹೆಂಗ್ ಕೊಂಚ ಚೂರು ಪಣದ ತಾಂಡ್ಕೊಂಡ್ತದೆ ನಮ್ಮ ಮಸ್ತ್ ಆತ್ಮೀಯರೇ ಫ್ಯಾಮಿಲಿ ಅಂಚಾದಾಗ ಅಕಲದ ಪಂಡು ಇಚ್ಚಿ ಒಂಜಿ ತಾರೀಕಿನ ನಿನ್ನ ಬರ್ತ್ಡೇ ಉಂಡು ಆಂಡಿ ಬಿಡುಗಡೆ ಮತ್ತೊಂದಿಟ್ಟು ಕೊಡ್ಲು ಗೊತ್ತಾಯ್ತು ದಿನವೂ ಕೆರಕೊಂಡ ಒಂದು ವರ್ಷ ಶುರು ಹಾಕೊಂಡು ನನ್ನ ಚಿಂಚತ್ರ ಪಂಡಿದೆ ಅತನಗ ನನ್ನ ಅಕಲ್ ಪನ್ನೊಂದ ತಾಂಡಿನ ತತ್ತು ಬೋಪನ್ ಬಿಡ್ಸಕ್ ಆಶೆ ಎಲ್ಲ ತಪ್ಪನ್ ಬಿಡ್ಸಿ ಪಂಡಿದೆ ಐದು ದಿನ ಎಲ್ಲೊಂದು ಕಾರ್ಯಕ್ರಮ ಬಂದಾಗ ಯಾರೊಂದು ನೆನಪಾಕೋದು ಆ ಒಂಜಿ ಉದ್ದೇಶ ನಮ್ಮ ಸರಿ ಮಾಡ್ತೀವಿ. ನೆಕ್ಸ್ಟ್ ಉಪ್ಪುನಂಚಿನ ಬರವಣಿಗೆ ತುಳುನಾಡಿನ ಬಗ್ಗೆ ಮಸ್ತ್ ಲೇಖನ ಬರುತ್ತೆ, ತುಳು ಭಾಷೆದ ಬಗ್ಗೆ ಎಲ್ಲ ಬರುತ್ತೆ. ಅಂಡ್ ಅವು ಪೂರ ಇಜ್ಜಿ ಒಂದು ಸುರುಟಾದ ತುಳು ಭಾಷೆದ ಪೊರುಳು ಕೊಡಿಕೆಲು ಕಡೆಕಾದ ತುಳು ಎಂಚ ಕಲ್ಪೌಡಿ ಬೊಕ್ಕ ಒಂಜಿ ದೈವಾರ ದಂಡ ಬಗ್ಗೆ ಆಲೋಚನೆ ಆಡಂಬರಕ್ಕೆ ಪಂಡ ಆಗಿನ ಒಂಜಿ ಕಾಲಡು ಆಲೋಚನೆ ಶುರುವಾಯಿನ ದೈವಾರದನೆ ಇಲ್ಲಿ ಆಡಂಬರದ ಬತ್ತ ಮುಟ್ಟಿನ ಒಂಜಿ ತಾದಿದ ವಿಲೇಚನೆ ಬಿಟ್ಟ ಬೊಕ್ಕ ಒಪ್ಪನೆ ಬಿಸುರ್ದು ಕೆಡ್ಡ ಸಮುಟ ನಮ್ಮ ದಾದ ಮಾತ್ರ ಪರ್ಪಲುಲ್ಲ ಅವೆತ ಕೊಳಗು ಮಾತ್ರ ಒಂಜಿ ದಿಕ್ಕಡು ಒಂಜಿ ರೆಡ್ಡ ದಿಕ್ಕಡು ರೆಡ್ ಲೇಖನ ಇಲ್ಲ ಒಂಜಿ ರೆಡ್ಡ ಮಾಹಿತಿ ರಿಪೀಟ್ ಆದಕ್ಕೂ ಅಂಡಲ್ಲ ಅವತ್ತು ಒಂಜೆಗೆ ಬಾಡಿ ಬರಾಕೊಂಡು ಈಗ ಆಟಿ ತಿಂಗಳ ಬಗ್ಗೆ ಒಂಜಿ ದೃಷ್ಟಿ ತೂನಗ ಇಂಚ ಸರಿ ತೋಜಿನಿತ್ರ ಮತ್ತೊಂದು ದೃಷ್ಟಿ ತೂನಗ ಪಂಡ ಆಚರಣೆ ನಮ್ಮ ಅನುಭವ ಐತಿನಂಚಲ ಪಿದೈನ ಊರುಡೆ ಎಂಚ ಉಂಡು ಪಿದೈದಕ್ಕಲ ಎಂಚ ಆಚರಣೆ ಮಾಡ್ತೊಂದಿದ್ದಾರೆ ಪಂಡ ನೆಟ್ಟಿ ಎಲ್ಲ ಅನುಭವ ಉಂಡು ಇಲ್ಲಡೇನ ಆಚರಣೆ ಮಾಡ್ತೊಂದಿದ್ದಾರೆ ಅನೇಕ ಅಂಚೆ ಪಿದೈಡ್ ಕೇಂದ್ರ ತೆರಿನ ಉಂಡು ಓದದ ತೆರಿನ ಉಂಡು ಐಕಾದಿ ಅನ್ನ ಜ್ಞಾನ ಇದ್ದು ಬರ್ತೀನಿ ಹಂಚಿದಿನ ಒಂಜಿ ಎಲ್ಲ ಜ್ಞಾನಲಾದಕ್ಕೂ ಆ ಅನುಭವ ಐತಿನ ಹಿರಿಯರ ಜ್ಞಾನಲಾದಕ್ಕೂ ಅದನ್ನ ತೂದು ಬರೀನಕನ್ನ ಜ್ಞಾನ ಅದು ಆ ಮಾತಿನ ಜ್ಞಾನನೇ ತೋದ ಇಪ್ಪನೇ ಅದೊಂದು ಜ್ಞಾನದ ಬುಲೆ ಪಡೆನಿಂದ ಬುಲೆ ಫಸಲ್ ಪಣ್ಣು ಬುಲೆ ಒಂದು ಬರ್ಪಿನಂಚಿನ ಜ್ಞಾನದ ಬರ್ಪಿನಂಚಿನ ಫಸಲ್ ಮಂಪಿನ ಆಗ್ತಾಳೆ ಗೇಮದ ಬುಲೆಯನ್ನು ಕುದರ್ದಿದ್ದೆ ನನ್ನ ತೋಳು ಬರವದ ಮುಡಿ ಬಂದಾಗ ಅವು ಅರಿ ಬಾರನ್ನು ಮೊಟ್ಟು ಮಾಡಿದ್ರೆ ಒಂಚು ಕಟ್ಟು ನಂಚಿದ್ದೀನಿ ಐದು 42 ಲೆಕ್ಕ ಉಂಟು ಆಗ ನೆಟ್ಟು ಉಪ್ಪುನು 17 ಲೇಖನಗಳು ಆ 17 ಲೇಖನಗಳನ್ನು ಮುಂಚೆನೆ ಕಟ್ಟಿದ್ದು ಕೊಡುತ್ತೆ ಕೆಲವು ಲೇಖನಗಳು ನಿಮಗೆ ಓದೋದು ಬಂದಾಗ ಉದ್ದಾಗಿ ತೋಚು ಅಂಡ್ ಉದ್ದಾಡಲ್ಲ ಈಗ ಅತಿ ಸತ್ವ ಉಂಟು ಪಂಡದು ಎಂದ್ರೆ ಪಂಡ ಬೇರೆ ಪಂಡಿನ ರೀತಿಡ್ ಅವು ಸುರುತ ಲೇಖನ ಒಂಚು 28 ಪುಟ ಪೋತನ ಆ ಲೇಖನ ಮುಲ್ಪ ಮಾಡ್ತದೆ ದುಬೈಡ್ ಕುವೈಟ್ ಅಂಚನೆ ಮಸ್ತ್ ಸಂಚಿಕೆಲೆಡ್ ಅಚ್ಚ ನಚ್ಚಿದ್ದು ನಾವು ಹೂವನಿಟ್ಟು ಮಾತಾ ಸಂಚಿಕೆಯಲ್ಲಿ ಕೆಲವು ವಿಶೇಷವಾದ ತುಳುನಾಟದ ಬಗ್ಗೆ ಮಾಡ್ಕೊಂಡಿದ್ದಾನೆ ಅಚ್ಚ ನಚ್ಚಿದಿನ ಅವು ಬರೆಯ ಕಾರಣ ಅಲ್ಲ ಸದನ ಗೊತ್ತಲ್ಲ ಸರ್ ಈ ಕೊತ್ತುಡಿ ಆ ನಾರಿನ ನೆನಪು ಮಾಡ್ಕೊಂಡು ದಯಕಂಡ ಒಂಜಿ ಕಾರಣ ತುಳು ಅಕಾಡೆಮಿದ ಮೆಂಬರ್ ಆಯ್ನ ಕೊಟ್ಟುಡು ಸದಸ್ಯನ ಕೊಟ್ಟುಡು ಯಾರು ನಿರೂಪಣೆ ಬಿಟ್ಟುದು ಆದ್ರೆ ಆಕಾಶವಾಣಿ ಒಂಜಿ ಲೆಟರ್ ಪಡೀರಿ ಆ ನಿಜ ಮಡಿಕೆ ಹಿಡಿತೆ ಈ 31 ತಾರೀಕಿಗೆ ಬರ್ತದ ರೆಕಾರ್ಡ್ 1 ತಾರೀಕಿಗೆ ಬರ್ತದೆ ರೆಕಾರ್ಡ್ ಮಾಡ್ಕೊಡು ಕಂಡೆ ನವೆಂಬರ್ 1 ತಾರೀಕಿಗೆ ರೆಕಾರ್ಡ್ ಮಾಡ್ಕೊಂಡು ಭಾಷಣದ ಬರೋದು ಹೆಂಗ್ ದಾದನೇ ಗೊತ್ತು ಫಸ್ಟ್ ಟೈಮ್ ಕಾಲ್ ಮಾಡ್ಕೊಂಡು ಇದೊಂದು ರೆಡಿ ಮಾಡ್ಕೊಳ್ಳಿ ಎಂದು 31 ತಾರೀಕಿಗೆ ಬರ್ತದೆ ರಾತ್ರಿ 3 ಗಂಟೆ ಮಟ್ಟ ಓದಿಕೊಳ್ಳೋದು ಓದಲು ಬರ್ತನಿಸ್ತೀರ ಭಾಷಣ ಪ್ರಸಾರ ಮಾಡ್ತೀರಾ ಆ ಪ್ರಸಾರ ಮಾಡ್ತಾನೆ ಕೊಟ್ಟು ಐದು ಮಸ್ತ್ ಜನಕ್ಕೆ ಮುಟ್ಟ ಮೇಲೆ ಶ್ರೀಧರ್ DSS ಯಕ್ಷಗಾನದ ಪ್ರಸಂಗಕರ್ತೆ ಆಗ್ತದಾರಿ ಆಗ ಕೊಟ್ಟು ಏನ ಮಾಡ್ತೀರಾ ಐಕೊಂಚ ಸಬ್ಟೈಟಲ್ ಮಾಡಿದ್ರು 14 ನಿಮಿಷಗಳಲ್ಲಿ 14 ನಿಮಿಷ ಸಮಯವಿದ್ದವರು ಕೇಳಿ ಇದು ಆಕಾಶವಾಣಿ ಭಾಷಣ ಸಂದರ್ಭ ಯೋಗ್ಯ ಭಾಷಣ ಪಂಡದು ಪಾಡಿರಿ ಅವ್ರು ಮಸ್ತ್ ಪಂಡ ಸದಾ ಇನಿಕಲ ಅವೇ ಟೈಟಲ್ ಇಡ ಆ ಭಾಷಣ ಬೊಂಬೈಡಿ ಇನಿಕಲ ಬಂತುಂಡು ಇತ್ತಲ ಸ್ಕ್ರೀನ್ ಶಾಟ್ ಬರೋದುಂಟು ಅಂಚಾದ ಮಸ್ತ್ ಜನಕ್ಕೆ ಮುಟ್ಟಿನ ಐದು ಬೊಕ್ಕ ಬರ್ತನ ಅಂಚಿನ ಅಂಚಾದ ಆ ಒಂಜಿ ಲೇಖನ ಮಸ್ತ್ ಜನಕ್ಕೆ ಬರೋದ್ರ ರೂಪದ ಮುಟ್ಟಿದ್ರೆ ಆಕಾಶವಾಣಿ ಇಡ್ಲ ಕೇಂದ್ರ ಅದು ಮಾತ್ರ ವಿಸ್ತರಣೆ ಮಾಡ್ತದೆ ಬರುತ್ತೆ ಅದೇ ಅಂಚ ಈ ಕೊಟ್ಟಡು ಆಕಾಶವಾಣಿನ ಕಲೆಗಲ್ಲ ಐದು ಬಕ್ಕ ಚಂದ್ರಶೇಖರ್ ಶೆಟ್ಟಿ ಸರ್ ಶುಭದಾ ಮೇಡಮ್ ಬಕ್ಕ ಮುದ್ದು ಮುಡುಗಡೆ ಸರ್ ಪೂರ ಸಹಾಯ ಕೊಡ್ತೀರಿ ಅಕ್ಲೆಲ್ಲ ಅಂದ್ರೆ ಮತ್ತೊಂದು ಈ ಕೊತ್ತರು ಪತ್ರ ಕಟ್ತೀರಿ ಪೂ ಇರ್ತಾರೆ ಅದಕ್ಕೂ ಟೆನ್ಸ ಕುಡ್ಲದಾರ ಅದಕ್ಕೂ ತೊಡುನಾಡು ಮಾಡ್ತಿದ್ದಾರೆ ಅದಕ್ಕೂ ಅದು ನಿಂತ ನಮ್ಮ
ತುಳುಟು ಬರ್ಪುನಂಚಿತ್ತಿನ ಉಡಲದಾರ ದಿಕ್ಕು ಅದ್ರ ಪೂರನಿಂದ ತುಳುತೇನೆ ಸರ ಕೊಟ್ಟೇರು ಆಯ್ತು ಒಟ್ಟಿಗೆ ಬರೀನಂಚಿತ್ತಿನ ಬರವಣಿಗೆ ಕೆಲವು ಪ್ರಜಾವಾಣಿയുടെ ಬೈದ್ರಂಡು ಅಂಚನೆ ಸುದ್ದಿ ಬಿಡುಗಡೆ ಬೈದ್ರಂಡು ಅಂಚನೆ ಮಾತಾಡ್ಲ ಅವಕಾಶ ಪಂಡ ಯಾರು ಒಂಚಿಪಡೆ ತುಳುತವೇ ವರ್ಗೇಳ್ದು ಪೋಂದುಲ್ಲ ಪಂಡಲ್ಲ ಹೆಂಗ್ ಮಾತ ವರ್ಗೇಳ್ದು ಕಾರಣ ಏನಿಂಚಿತ್ತಿನ ಪತ್ರಕರ್ತ ಮಿತ್ರರಿಗೆ ಅಲ್ಲಿ ಕೊಟ್ಟು ಸೊನ್ನ ಸೊನ್ನವುದಿಲ್ಲ ಮಕ್ಕ ನೆತ್ತ ಬಗ್ಗೆ ಯಾರು ಮಾತಾಡಿಸಿ ಒಂದು ನಿಖಿಲ್ದ ನಿಮ್ಮ ಅನುಭವ ನೆತ್ತ ಉಲಾಡಿ ದಾದ ನಿಟ್ಲೇದ ಅನುಭವ ದಿಕ್ಕನ್ನು ಕಂಟಿನ್ಯೂ ಪಾತ್ರ ಪೌಡ್ ಬಂದಿದ್ದು ನಾವು ಎಲ್ಲ ಇಚ್ಛೆ ಅನ್ಸದ್ ಈ ಕೊತ್ತುಡಿ ಅನ್ನು ಸ್ವಲ್ಪ ಸಂದವ ಅನ್ಸಿತ್ತಿನ ಅನ್ಸಿ ಎಲ್ಲಿ ಪಂಡ ಸುರು ಕಾತಿ ಹೆಂಗಿ ನೆಕ್ಕ ಸಕಲ ಮಾಡ್ತಾನೆ ಪಂಡ ಪುಸ್ತಕ ಬರೆದಿದ್ದ ಇದ್ನಲ್ಲ ಪುದರ್ ಪಾಡೋರ್ಚಿ ಎಂಟುಲಿಂದ ಕರೀತಾಂಗ ಉಲ್ಲ ಪಂಡಿತ್ತು ಎಂಕ್ ಪನೋದ ತಾಂಕೊಡು ಅನ್ಸ್ತಿನ ಆತ್ಮೀಯರಿಗೆ ಸುರುಕದ ಸೊನ್ನ ಪನನ್ನ ಇದಕ್ಕೆ ಮುಖ ಪುಟ್ಟ ಪುಸ್ತಕವನ್ನು ಕೂಡ ಮೌಲ್ಯದ ಪುಟ ಒಂದು ಪುಸ್ತಕ ನೋಡಿದ್ದು ನೋಡಿದ್ರೆ ಮೌಲ್ಯದೇಕಿನ ಜೋಡಿ ಕೊಟ್ಟಿದೆ ಆ ಮೌಲ್ಯದೇಕಿ ನೀತಿ ಪೊರ್ಲು ಅಂತ ಕೊಡ್ತಾರೆ ಒಂಜಿ ರೇಖಾಚಿತ್ರ ಅಂತ ಕೊಡ್ತಾರೆ ತುಳುನಾಡ ನೆನಪು ಗ್ರೂಪ್ ಫೇಸ್ಬುಕ್ ಕೊಡ್ತಾರೆ ಆಯ್ತು ಸಚಿನ್ ಶೆಟ್ಟಿ ತುಳುನಾಡ ಬೆಂಗಳೂರು ಇದ್ದಾರೆ ಆ ಒಂದು ರೇಖಾಚಿತ್ರದ ಮಂತು ಕೊಡಿಯರೆ ಆ ಸತ್ತಿಗೆ ಆಗಬೇಕು ಅದನ್ನು ಸೂರ್ಯಚಂದ್ರ ಆಗಬೇಕು ಭಾರತ ಕನಸ ಆಗಬೇಕು ಈ ಚಿತ್ರ ಕೊಡ್ನಾರ ಅನ್ಸದ ಆರೋಗ್ಯ ಕೊಟ್ಟುಡಿ ಅನ್ಸೊಂದು ಸೊಂದ ನೋಡಾಕೊಂಡು ಅದೇ ತೊಂನೋಡಿ ಹೆಂಗಿ ಒಂಚಿ ಮೋಲಿದೇಕಿಲ್ಲ ಅಂಚನೆ ರಕ್ಷಾ ಪಟ್ಟದ ಚಿತ್ರನ ಕವರ್ ಮಂದು ಕೊಡ್ನಾರ ಹೆಂಗೆ ಯೋಗ್ರಾಫಿಕ್ಸ್ ದ ಯೋಗೀಶ್ ಪಂಗೇರ ನಿಟ್ಟೆ ಅದೆಲ್ಲ ಈ ಕೊಟ್ಟುಡಿ ನನಗೆ ಬಂದನೆ ನನ್ನ ಪುಸ್ತಕ ತಮ್ಮಿಡ್ಬೇಕು ಈಗ ಸುರುತ ಮದಿಪು ಗೋಡೆ ಗೋಡು ಸುರುತ ಮದಿಪು ಇಚ್ಚಿಂದಿತ್ತು ನಾವು ಪಡಿച്ച ಮನಸ್ಸು ಬಂದಿದೆ ಅನ್ಸಮೇಲೆ ಸುರುತ ಮದಿಪು ಯಾರು ಕೇಳೋನ್ನಾಗ ಈ ಪುಸ್ತಕ ಇತ್ತ ಕೊರೋನಾದ ಕೊತ್ತುಡು ಬರೋಡಿತ್ತಾನೆ ಆ ಕೊತ್ತುಡೆ ಅಂತ ಕೇಳೋದಿತ್ತೆ ಶ್ರೀಕಾಂತ್ ಶೆಟ್ಟಿ ಕನ್ನಡ ಅರ್ಪಣೊಂದಿದ್ದೇವೆ ಯಾರು ತೆರಗಂಡಲ ಬರೆಪವ ಯಾರು ಬರೆಪುನಂತ ಜ್ಞಾನಿ ತಂಚಿಂಚ ಪೊಂದಿದ್ದೇವೆ ಆಂಡಲ ಆರಂಜಿ ಪುಗತಿದ್ದಾರೆ ಅನ್ಸದ್ ಈ ಕೊತ್ತೊಡ್ದಾರ ಮುರನಿ ಅಮಸರ ಇಡ್ಬೋದು ಅಣ್ಣ ಎಂಕ್ ಆಂಡಿ ಬಂತಾರೆ ಪಾತ್ರ ಕೊಡ್ತಾರೆ ಅನ್ಸದ್ ಬರೆಯೋರು ಬಂದಾಗ ಬರೆದು ಕೊಡ್ತೇವೆ ಅಣ್ಣ ತುರ್ತುದ ಬೇರೆ ಅಥವಾ ಕೋಲಾವ ಮಿತ್ತಿಗೆ ಬರ್ತದ ರಾತ್ರಿ ಬಗೆ ಅಣ್ಣ ಪುತ್ತೋಡೆ ಹೆಂಗ್ ಮರ್ತು ಕೊಡ್ತೇವೆ ಅಂಚದ ಶ್ರೀಕಾಂತ್ ಶೆಟ್ಟಿ ಕಾರ್ಕಳ ಅಂಚನೆ ಒಂಜಿ ಎಡ್ಡೆದ ಮದಿಪು ಶರತ್ ಸರ್ ಕೊಡ್ತೇವೆ ಆರೇಗದ ನನ್ನ ಬೆರಿ ಮದಿಪು ಪುಸ್ತಕ ತಗೊಂಡಿಂದ ಪ್ರಿಂಟಿಯರ್ ಬರೆಸ್ತೇನೆ ತೂಪೇರಿಗೆ ಪಂಡ ಇತ್ತಿದಾಗ ಪಿರವಡಿಯರ್ ಬರೀತಾರೆ ಆ ಕೊತ್ತುಡು ಆಕಾಶವಾಣಿದೆ ಪಂಡ ಈ ಪ್ರತಿ ಸತ್ತಿಗೆ ಆಶೀರ್ವಾದ ಮಾಡ್ಕೊಂಡು ಚಿತ್ತಿನಾರೆ ಆರೇಗದ ದಂಡದ ಜಿಜ್ಞಾಸಿತ್ತು ನೆರಡಿಕೆಯನ್ನು ನಿಂತು ದಂಡದಿತ್ತು ನರಡಿಕೆ ನಂಚು ನಾನು ಮುದ್ದು ಮುಡುಗದೆ ಸರ್ ಆರೇಗ್ಲ ಈ ಕೊತ್ತುಡು ಸೊನ್ನೆ ಸಂದವನು ನನ್ನ ಸಾಹಿತ್ಯ ಹರಮುರದಲ್ಲಿ ಒಂದು ಮಸ್ತ್ ಆಲೋಚನೆ ಬಂತು ಬರೇನ ಹೊತ್ತು ಶಿವರಾತ್ರಿದಲ್ಲಿ ಕೆಲವೊಂದು ಶಿವರಾತ್ರಿದಲ್ಲಿ ಕೆಲವೊಂದು ಮಕ್ಕಳಿಗೆ ಇಚ್ಛೆ ಅನ್ಸುತ್ತೆ ಸಾಹಿತ್ಯ ಒಂದು ಯಾರು ಮನಸ್ಸು ಕೊಡ್ತು ಅದನ್ನ ಮಸ್ತ್ ಸಮಯ ಕೊಡ್ತು ಬರೇನ ಹೊತ್ತು ಖಾಲಿ 2-3 ನಿಮಿಷ ಬರೇನ ಅನ್ಸುತ್ತೀನ ಬರ್ತೇ ಅನ್ನ ತೂದಿ ಅನ್ಸನೆ ಶರತ್ ಸರ್ ಫಿಲ್ಮದ ಸಾಹಿತ್ಯ ಕೂಡ ಏನು ದಾದ ಬರೆದಿತ್ತನಲ್ಲ ಫಿಲ್ಮದವು 2 ಜನ ಡಿಸ್ಕಸ್ ಮಾಡ್ತಾ ಬರ್ಕೊಂಡು ಶರತ್ ಸರ್ ಕಡಪುದು ಬರೆಯ ಆಗ ಇಷ್ಟ ಆದ ಐಕಾರ್ ಮ್ಯೂಸಿಕ್ ಮಲ್ತದ್ದು ರಾಗ ಸಂಯೋಜನೆ ಮಲ್ತದ್ದು ಮ್ಯೂಸಿಕ್ ಮಲ್ತದ್ದು ಆ ಕೊತ್ತೋಡು ಬೇಟವು ರೆಕಾರ್ಡಿಂಗ್ ಮಲ್ಪರೆ ಪೋಯಿನಂಚಿತ್ತಿನ ಕೊತ್ತೋಡು ಅಲ್ಪ ವಿಷಕ್ ನಗಲ ಪ್ರತಿಕ್ರಿಯರಿಗೆ ಆರೇಡ ಒಂದೊಂದು ಸಾಂಗ್ ಕೊಂಡು ಬಂದಾಗ ಆಗ್ಲೂ ಖುಷಿ ಹೋಗ್ತೊಂಡೇರಿ ಅಂಚದ ಈ ಕೊತ್ತೋಡು ಶರತ್ ಸರ್ ಅಂಚನೆ ಶರತ್ ಬಿಡುವ ಅಂಚನೆ ವಿಶಾಖ ನಾಗರ ಆಯ್ತು ಒಟ್ಟು ಈಗ ಆರ್ಟಿಸ್ಟ್ ಮ್ಯೂಸಿಕ್ ಕೀಬೋರ್ಡ್ ಸಾಕರ ಕೊಡ್ನಾರ ಕೇರಳದ ಚಲನಚಿತ್ರಕ್ಕೂ ಕೂಡ ಒಂದು ಮ್ಯೂಸಿಕ್ ಕೊರ್ಪುನ ಅನ್ಸಿದ್ದೀನಿ ಅದು ಸಲಾಂ ಇರೋಡಿ ಪಂಡಿದೆ ಅದೊಂದು ಮುಸ್ಲಿಂ ಬಂದವೆ ಆಂಡಲ್ಲ ಮಸ್ತ್ ಇಂಕಲ್ಲ ಹಿಂಗೊಂದು ಭಕ್ತಿ ಗೀತೆಯಲ್ಲಿ ಮ್ಯೂಸಿಕ್ ಸಕಾಯ ಕೊಡ್ತೇವೆ ಅದೆಲ್ಲ ಈ ಕೊಡ್ತೇನೆ ನೋಡ್ತೇನೆ ಅಂಚನೆ ಇನ್ನು ರೆಕಾರ್ಡ್ ಮಾಡ್ತು ಕೊಡ್ನಾರ ವಿಜಯ್ ರೈ ಪಂಡಿದ್ ಬೆಂಗಳೂರು ಚಾಮರಾಜಪೇಟೆ ಅರುಣ್ ಸ್ಟುಡಿಯೋ ಇರೋದೇರೆ ಅದೆಲ್ಲ ಈ ಕೊಡ್ತೇವೆ ಅನ್ನೇ ಮಾಡ್ತೇವೆ ಅಂಚನೆ ನಿನ್ನ ದುಬ್ಬು ಕೊಡೋಣ ಎದಾದ ಮಲ್ಪುನು ಅಮ್ಮ ಹಂಚ ಮಲ್ಪುಡು ಚಿಂಚ ಮಲ್ಪುಡು ಚಿಂಚ ಸಕರೆ ಮಲ್ತನೆ ಬಾಳೆ ಆಯನನೇ ಕುದರೆಡೆ ನಿರ್ಮಾಣ ಮಾಡ್ತದೆ ನನ್ನ ಬರ್ತ್ಡೇಗೆ ಅದನ್ನ ಮಾತ ಒಟ್ಟಾದ ಗಿಫ್ಟ್ ಆತಂಡೆ ಯಾನು ಒಂದು ರೂಪಾಯಿ ಪಾಲ್ ತೆಚ್ಚಿ ಮಗನಲ್ಲ ಬಕ ಶರತ್ ಸರ್ ನಾಟ ನನ್ನ ಹೆಸರು ಕನ್ನಡ ಅನ್ಸುತ್ತೀನಿ ಅನ್ಸ ಹಾಗೆ ಆತನಾಗ ಇದು ಮಲ್ತದನ್ನಾಗ ಕಾಳಿ ಕನ್ನಡ ಹಿಡ್ಕೊಂಡಿದ್ದು ನಮಗೆ ಎಲ್ಲ ಮುಗಿಸ್ತುನಾಗ ಇಂಗ್ಲಿಷ್ ಸಬ್ಟೈಟಲ್ ಕೊಡ್ಬೇರೆ ಇಂಗ್ಲಿಷ್ ಸಬ್ಟೈಟಲ್ ನನಗೆ ಏನೇನು ತೋರಿಕೊಂಡು ಲಂಡನ್ ರಿಟರ್ನ್ ಮಾಮೂಲಿ ಅದಕ್ಕೆ ಒಂದ್ಸಾರ್ಥ ಟ್ರಾನ್ಸ್ಲೇಟ್ ಮಾಡ್ಕೋರಿ ಏನು ಒಂದ್ಸಾರ್ಥ ತಿದ್ದು ಕೊಡ್ತಾರೆ ರಾಕೇಶ್ ಮಮ್ಮ ದತ್ತಸರ್ ಬಂದು ಮುಲ್ಕೋದು ರೋಟರಿ ರಾಕೇಶ್ ಪಿ ಶೆಟ್ಟಿ ಬಂದವರು ಅದೆಲ್ಲ ಈ ಕೊಟ್ಟೋಡು ಅದೆಲ್ಲ ಈ ಕೊಟ್ಟೋಡು ನೆನಪು ಮಾಡ್ತಾನೆ ಅಂಡ್ ಇದು ಪೂರ ಉಂಟು ನನ್ನ ಬುಡಗಡೆ ಮಲ್ಪುನು ದಾದ ಮಲ್ಪುನು ಪಂಡ ಇದು ಮಲ್ಸದ ನನ್ನ ಇದು ಕುಲ್ಲ ಹಾಕೊಂಡ ಬಂದು ತೋನಾಗ ಪಕ್ಕ ನೆನಪಾಯಿ ಅನ್ನ ಶಶಿ ನಗಲ ಫೋನ್ ಮಾಡ್ತೆ ಶಶಿ ತುಜೆ ಒಂದು ಚಾಪಲ್ ತೊಡೆ ಸಿದ್ದಿಕ್ ಫೋನ್ ಮಾಡ್ತಾರೆ ಅಣ್ಣ ಇನ್ನೊಂದು ಪುಸ್ತಕ ಬಿಡುಗಡೆ ಉಂಟು ಬಂದೆ ಮಲ್ಪುಲೆ ಬಂಡೇರು
ಮಲ್ಪಲೆ ಪಂಡದಾಗ ಸರಿ ಯಾಕ ಮಲ್ಪಲೆ ನಾನು ಶನಿವಾರ ಅಜ್ಜಿ ಪಂಡೀರಿ ಇತ್ತೆಲ್ಲ ಪಂತೇನೆ ಶುಕ್ರವಾರ ಪಲ್ಲಿ ಪೌರಣ ಪಂತೇನೆ ಅಂಚ ಇದಕ್ಕೊಂಚೆ ಪತ್ರಕರ್ತೆ ನೋಟಡು ಅನ್ನೋ ಒಂದು ಕೊನೆಂಚಿತಿನಾಗ ಕರ್ನಾಟಕ ಕಾರ್ಯಕರ್ತರ ಪತ್ರಕರ್ತರ ಸಂಘದ ಪುತ್ತೂರು ಘಟಕದ ಅಧ್ಯಕ್ಷರು ಕಾರ್ಯದರ್ಶಿಗಳು ಗಜವಂಚಿನ ಮಾತ ಪದಾಧಿಕಾರಿಗಳು ಅಂಚೆ ಮಾತ ನಮ್ಮ ಕುಟುಂಬ ಬಂದದಲ್ಲ ನನ್ನ ಈ ಒತ್ತಡು ಅದು ಹೆಂಗ್ ನೆಗೆದು ಬರ್ತೇವೆ ಬಟ್ ಕಾಕೊಂದು ಹಂಗತ್ತು ಜತ್ಕೊಂಡೇ ಬೇರೆ ಈ ಬಂದು ಒಂದು ಕಾರ್ಯಕ್ರಮ ಮಲ್ಕೊಂಡಿದ್ದನ ಐಟು ಗುರುಕಾರ ಪ್ರಧಾನವಾಗಿ ತಲೆಗೆ ಮುಂಡ ಸೆಂಚ ಮುಖ್ಯ ದೇಹ ತಲೆಂಚ ಮುಖ್ಯ ಅಂಚನೆ ಅಂಚಾದ್ರೆ ಈ ಕೊಡ್ತಾರೆ ಕೇಂದ್ರಜಿ ಪಂತಜಿ ಇನ್ವಿಟೇಷನ್ ಬಂದದ್ದು ಕರೆಫುಡ್ಡೆ ಪಕ್ಕ ಕಾಲ್ ಬರ್ತದೆ ಇದು ದಾರೆ ಏನಾದ್ರು ಕಾಲಕ್ಕೆ ಮಿಟ್ಟು ಮಾಡ್ತೀನಿ ಯಾರು ಒಂದು ಬರಿ ನಿಂತಿದ್ದೆ ಅಂತೇಳಿ ಅಂಚಾದ ಅಧ್ಯಕ್ಷ ಸ್ಥಾನದಲ್ಲಿ ನೆರವು ಏನಾದ್ರೆ ಪಂಡೆ ಮುಂಚೆ ನಮ್ಮ ಪತ್ರಕರ್ತ ಕಾರ್ಯನಿರತ ಪತ್ರಕರ್ತರ ಸಂಘ ಪಂಡೆ ನಮ್ಮ ಮುಂಚೆ ಇಲ್ಲದಲ್ಲ ಕೈ ಇಲ್ಲಡ ಏನ್ ಹಿರಿಯಕ್ಕೂ ಆಯ್ತಾ ಗುರ್ಕರ್ಮೆ ಇರ್ತದ ಅಂಚನೆ ನಮ್ಮ ಸಂಘದ ಗುರ್ಕರ್ಮೆ ಪುನಾರಿ ಇದೆ ಅಂಚದ ಹಿರಿಯಂಕಲ್ನ ಗುರ್ಕರ್ಮೆ ಕಾರ್ಯಕ್ರಮ ಹಿಡ್ಕೊಂಡು ಬಂದಾಗ ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ. ಅತ್ತೆ, ಇದು ನನ್ನ ಬರ್ಡೇ ಗಿಫ್ಟ್. ಇದೆಲ್ಲ ಜೀವನದಲ್ಲಿ ನನಗೋಸ್ಕರ ತಗೊಂಡ್ಬಂದಿದ್ದಾರೆ. ನಿನ್ ಮೇಲೆ ತುಂಬಾ ಚೆನ್ನಾಗಿ ಕಾಣುತ್ತೆ. ಇದು ತುಂಬಾ ಚೆನ್ನಾಗಿದೆ ಅಲ್ವಾ? ತುಂಬಾ ಚೆನ್ನಾಗಿದೆ. It will look really good on you. Amma? Huh? Mother is always son's first love. ಪ್ರತಿ ಪೀಳಿಗೆಯ ಪ್ರೀತಿಯ ಮಳಿಗೆ GL ಆಚಾರ್ಯ ಜುವೆಲ್ಲರ್ಸ್.